ಅಗೊಳಿ ಮಂಜನೆ ಕೋಟಿ ಚೆನ್ನಯೇ ಪುಟುದು ಬಳತಿನ ನಾಡಗೆ ಅಳಿಯ ಕಟ್ಟದ ಭೂತಾಳ ಪಾಂಡಿ ಧರ್ಮ ಮೆರೆತಿನ ಮಣ್ಣಗೆ ತುಳುನಾಡು ಈ ಬೂಡು ಸತ್ಯ ಧರ್ಮದ ನಾಡು ಬಂದುಳೆ ಇಂಚಿತ್ತಿನ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆಡು ಮಮಲ್ಲ ಕಾರಣಿಕದ ದೇವದೈವಸ್ಥಾನವುಳ್ಳ ತುಳುನಾಡದ ಸತ್ವ ತತ್ತುಳಿನ ಅರತ್ತು ಪರ್ತುನಂಚಿತ್ತಿನ ವಜಾತ ಪ್ರಾಜ್ಞರಾಯನಂಚಿತ್ತಿನ ಸಾಹಿತ್ಯನಕುಳುಳ್ಳೇರು ಕವಿಕುಲ್ನಕುಳುಳ್ಳೇರು ಆತ ಮಾತ್ರ ತಂದೆ ಮಹಾನ್ ಗೊಬ್ಬುದ ಸಾಧಕರಾದಿಪ್ಪು ಅತ್ತಂಡ ಮೌಖಿಕ ಸಾಹಿತ್ಯದ ಸಾಧಕರಾದಿಪ್ಪು ಇಂಚ ಮಹಾನ್ ಸಾಧಕರನಕಲ್ನ ಒಂಜಿ ಗರ್ಭ ಇತ್ತಂಡ ಅವು ನಮ್ಮ ತುಳುವನೆಲ ಅಂಚಿತ್ತಿನ ತುಳುವನೆಲತ ಮಹಾನ್ ಸಾಧಕರನ ಅತ್ತಂಡ ಸಾಧನಾ ಕ್ಷೇತ್ರದ ಪೊಲಬುಲೆನ ಪೂರ ಅಜತ್ ಪತ್ತೋಡು ಅವೇನು ದುಂಬುದ ಪೀಳಿಗೆಗೆ ದಾಂಟವಡು ಪಣದು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕಟ್ಟಿನಂಚಿತ್ತಿನ ಪೊರ್ಲ ಕಂಠದ ದಾಖಲೀಕರಣದ ಕಾರ್ಯಕ್ರಮ ಐಟಲ ತುಳುವ ನೆಲತ ರಂಗಭೂಮಿದ ಅತ್ತಂಡ ಯಕ್ಷಗಾನ ರಂಗದ ಮಹಾನ್ ಸಾಧಕರನ ಬಗೆಟ್ ಅಕಲಿನ ಅಜತ್ ಕನವಡು ಅಕಲ್ನ ಪೊಲಬಲೆ ನಮತೆರಿಯೋಡು ಜಗತ್ತಿಗೆ ಪಟ್ಟೋಡು ಆತ ಮಾತ್ರ ತಂದೆ ಕರ್ನಾಟಕ ಸರ್ಕಾರದ ಕಣಜ ಪಣಪುನಂಚಿತ್ತನ ವೆಬ್ಸೈಟ್ ಅವು ಏಪಲ ಶಾಶ್ವತವಾದ ದಾಖಲಾದಿಪ್ಪೋಡು ಪಣದು ನಮ್ಮ ಕಟ್ಟಿನಂಚಿತ್ತಿನ ತುಳುನಾಡದ ಯಕ್ಷ ರಂಗ ಕಲಾವಿದರ ಪಣಪನಂಚಿತ್ತನ ಕಾರ್ಯಕ್ರಮಗೂ ನಿಖಲಿನ ಮಾತೇನಿಲ್ಲ ಅರ್ತಿಪಿರ್ತಿಡು ಮೋಕೆಡಿ ಎದ್ಕೊಳೊಂದುಲ್ಲೆ ಯಾನು ನಿಖಲ ಮೋಕೆದ ತುಳುವ ಬೊಳ್ಳಿ ದಯಾನಂದ ಕತ್ತಲ್ ಸರ್ ಬಂದುಳೆ ನಮ್ಮ ತುಳುವ ನೆಲತ ನಾಟಕ ರಂಗ ಅವು ಬಾರಿ ತಾಕತ್ತದವು ಇಲ್ಲದ ಯಜಮಾಂದಿನಕಲು ತುತ್ತುನಂಚಿತ್ತನ ಸೀರೆ ತಂಗಡಿ ಪಲ್ಯಲ್ಲೂ ಕಟ್ಟನಂಚಿತ್ತನ ಸೀರೆ ಒಂದೇನು ಕಾಣತ್ತು ಒಂದೇನೇ ಪರದೆ ಅದು ಕಟ್ಟದೆ ಆತ ಮಾತ್ರ ತಂದೆ ತನಕಲಿಗೆ ಅಪ್ಪಗಪ್ಪಗ ಎಂಚಿನ ಯೋಚನೆ ಬರ್ಪುಂಡೋ ಅವೇನ ಅನುಷ್ಠಾನ ಕನತದು ಅಲ್ಪ ಕಾಂಡಿಡ್ದ ಬಯ್ಯ ಮುಟ್ಟ ದತ್ತಿನಕ್ಲೇನು ಬಿತ್ತಿನಕ್ಲೇನು ಪುರ ಒಟ್ಟುಬಾರ್ದು ಆಕಲಿಗೆ ಪೊರ್ತು ಕಂತನಾಗ ಮೇಯ್ಬೇನೆ ಕರೆಯರೆ ಅತ್ತನ ಮನಸ್ಸದ ಬೇಸರ ಕಳೆಯರೆ ಬೋಡಾದು ಅಕ್ಕುಲು ಅಲ್ಪಲ್ಪನೆ ರಂಗ ತರಬೇತಿ ಕೊರ್ದು ನಾಟಕ ಕಟ್ಟದು ಗೊಬ್ಬಾಯಿನಂಚಿತ್ತನ ಪೆರ್ಮೆ ನಮ್ಮ ತುಳುನಾಡದ ಕಲಾವಿದರಿಗುಂಡು ಅತ್ತಂಡ ರಂಗ ನಿರ್ದೇಶಕರಿಗುಂಡು ಇತ್ತಾಯ್ಕೆ ಸರಿಯಾಯಿನಂಚಿತ್ತನ ಸಾಂಪ್ರದಾಯಿಕ ಚೌಕಟ್ಟುಂಡು ಇಂಚಿತ್ತಿನ ತುಳುವ ನೆಲತ ರಂಗಭೂಮಿ ಕಲಾವಿದೆರಡು ಬರೀ ಪುಗರ್ತೆ ಪಡೆಯಿನಂಚಿತ್ತನ ಕಲಾವಿದೆರಡು ಒರಿ ವಿಜಿಪಾಲ್ ಇನ್ನು ಕಡಲಾಯ ಮಡಲಾಯ ಒಕ್ಕೆಲಾಯ ಎಂದು ಪಣಪನಲ್ಕ ಕಡಲಾಯರ್ನ ವಂಶೋಡು ಪುಟಿಯರ್ ಪಂಡ ಮೊಗವೀರ ವಂಶೋಡು ಪುಟಿನಾರು ತನ್ನ ಬದುಕದಾದ್ಯಂತ ಒಂಜಾತ್ ಎರ್ತೆ ಜಪ್ಪೆಲನ್ನು ಪಡೆಯನಿ ಮಾತ್ರ ತಂದೆ ಒಂಜಾತ್ ಮಿತ್ರ ಸಂಗೊಲ್ಲ ಕಟೊನ್ನಿ ಮಾತ್ರ ತಂದೆ ತನ್ನ ಜೀವಮಾನುಡು ನಾಟಕ ರಂಗಗೂ ಅತ್ತಂಡ ರಂಗಭೂಮಿಗೆ ಆರು ಕೊರ್ನಂಚಿತ್ತನ ಕೊಡುಗೆ ಮಲ್ಲವು ಇನಿತ ನಮ್ಮ ಬಿನ್ನರಾದ ಗೌರವಾನ್ವಿತ ವಿಜಿಪಾಲ್ ವಾಲಗಾತಿರೆ ಅರೇನು ಅರ್ತಿಪಿಡ್ತಿರ ಮೋಕೆಡಿ ಎತ್ಕೊನ್ಗ ವಿಜಿಪಾಲ್ರೆ ಸೊಲ್ಮೇಲು ಭಾರಿ ಸಂತೋಷ ಆಪುಂಡು ವಿಜಿಪಾಲ್ರಿ ಇರೇನು ತೂನಾಗ ಸಾಧಾರಣ ನಮಕ್ 30-40 ವರ್ಷದ ಜವಣರಿಗ್ಲ ದಾಂತಿನಂಚಿತ್ತಿನ ಜೀವನೋತ್ಸಾಹ ಇರೇನು ತೂನಾಗ ಖುಷಿ ಆಪುಂಡು ತುಳು ಕೊಂಡಟ ಆಪುಂಡು ಅನ್ಪಿರತ್ತೆ ಅಂಚ ಇರೇನು ತೂನಾಗ ಹೆಂಗೆ ಆಪುಂಡು ದಯಗೆಂಡ ಇಂಚ ನಿಖಲ್ನ ಕಾಲಗಟ್ಟುಡು ಆ ರೀತಿದ ಬಾಲ್ಯೋಡೆ ತೀಕೊನಂಚಿತ್ತಿನ ತೆನಸು ಯವ್ವನೋಡು ನಿಖಲಿತ್ತಿನಂಚಿತ್ತಿನ ಸಾಂಗತ್ಯಳು ಪೂರ ನಿಖುಲವೇನು ಬದುಕನ್ನು ಬಾರಿ ಪೊರ್ಲುಡು ಕಟೊಂಬ ಇದ್ದಾರೆ ಅಪ್ಪಗ ಇನಿತ ದಿನೋಕಲೆಡು ನಮ್ಮ ಈ ರಂಗಭೂಮಿದ ಬಗೆಟ್ ಮಸ್ತ್ ವಿಸ್ತಾರವಾಯಿನಂಚಿತ್ತನ ಕೊಡುಗೆ ನಿಖುಲ ಆಕಾರಗಳು ಕೊಡ್ತಾರೆ ನೀತೆ ರಂಗಭೂಮಿ ವಿಸ್ತಾರವಾದ ಬುಳೆದನು ಈ ಬಗೆಟ್ ಎರಡ ಪಾತ್ರೆಗತ್ತೆ ಮಲ್ಪರೆಂಕ್ಲೆ ಭಾರಿ ಸಂತೋಷ ಆಪುಂಡು ವಿಜಿಪಾಲ್ರ ನೇರ ಪಾತ್ರೆಗೆ ಬರ್ಪನೆ ಈರ್ನ ಬಾಲ್ಯಾವಸ್ಥೆ ಅಪ್ಪೆ ಅಮ್ಮೆಯರು ಇರ್ನ ಗುರುಕುಲೇರು ಎನ್ನ ಅಮ್ಮನ ಪುದರ್ ಸೀತಮ್ಮ ಕೋಟ್ಯಾನಂದು ಅಮ್ಮೆರು ತನಿಯಪ್ಪ ಪುತ್ರನೇ ಅಕ್ಕಳು ಇತ್ತ ದೇವರ ಪಾದ ಸೇರಿದೇರು ಎಂಗಳು 2 ಜನ ಜೋಕುಳು ಒಂಜಿ ಎನ್ನ ಪಲಿ ಜೋಗಮ್ಮ ಅಂದು ಅರ್ನ ಕಂಡನಿ ತುಳು ಸಿನಿಮಾ ನಾಟಕ ರಂಗುಡು ಬಾರಿ ಪೆರ್ಮೇಡಿ ಬೆಂತಿನ ಪುಗಡ್ತೆ ಪಡೆಯಿನ ಸೋಮಶೇಖರ್ ಪುತ್ರ ಬಂದು ಸೋಮಶೇಖರ್ ಪುತ್ರ ಬಾವೆ ಬಾವೆ ಅಂದ ಆರ್ಲಿಜ್ಜೇರಿ ಪಕ್ಕ ಪಲ್ಲಿಲ ತೀರ್ಬೋದು 3 ವರ್ಷ ಅಂಡು ಸುರುಟ್ ಎಂಗಳು ಕುದ್ರೋಳಿ ಹಿಡಿತ ಕುದ್ರೋಳಿ ಹಿಡಿ ಸುದ್ದ ಬರಿಟಿತ್ತ ಫಲ್ಗುಣಿ ನದಿ ಬರಿಟ್ಟು ಬಂದಿತ್ತು ಕಷ್ಟದ ಜೀವನ ಅಮ್ಮ ಮೀನು ಮಾರ್ದು ಮರವಾಯಿ ಪೆಜ್ಜೊಂದು ಬಾರಿ ಕಷ್ಟೋಡು ಸಾಂಕದೇರಿ ಅಮ್ಮೆರ್ಲ
ಬಲೆಗೆ ಹೋದು ಸುದ ಮೀನು ಸುದೆ ಹೋದು ಕಡಲಿಗೆಲ್ಲ ಪೋತೇರಿ ಕಷ್ಟದ ಜೀವನ ಅಪಗದ ಒಂದು ಸಾಧಾರಣ ಬಾಲ್ಯಾವಸ್ಥೆ ಕಡೆಗೆ ಬೊಕ್ಕಪಟ್ಟಣದ UBMC ಶಾಲೆ ಏನೋ 4ನೇ ಸೇರಿ ಚರ್ಚ್ ಶಾಲೆ ಐದು ಬೊಕ್ಕ ಸರ್ಕಾರಿ UBMC ಶಾಲೆಗೆ ಎತ್ತನೇ ಪ್ರಾಯ ಫಸ್ಟ್ಗೆ ಒಂದನೇ ಕ್ಲಾಸ್ಗೆ ಕ್ಲಾಸಿಗೆ ಎತ್ತು ಪ್ರಾಯ ಆದಿತ್ತು 5 ವರ್ಷ 6 ವರ್ಷ ಆಜು ವರ್ಷೋಡು ಸೇರ್ತಾ ಇದ್ದಾರೆ 6 ವರ್ಷ ಅವಧಿ ಅಪ್ಪಗ 6 ವರ್ಷೋಡು ಸೇರ್ತಾರೆ ತುಂಬಾ 10 ವರ್ಷ ಐದು ವರ್ಷ 5 ವರ್ಷ ಸೇರ್ತಾರೆ UBMC ಅವು ಪ್ರೊಟೆಸ್ಟೆಂಟ್ ಕ್ರಿಶ್ಚಿಯನ್ ಏಕಲಿಗೆ ಆಡಳಿತ ಸಂಬಂಧಪಟ್ಟ ಅಡ್ಬಕ್ಕ ಸರ್ಕಾರಿ ಶಾಲೆ ಬೊಕ್ಕಪಟ್ಟಣದ ಹಿರಿಯ ಪ್ರಾಥಮಿಕ ಶಾಲೆ ಅವ್ರು 1 ವರ್ಷ ಇತ್ತು ಐಡ್ಬಕ್ಕ BM ಹೈಸ್ಕೂಲ್ ಕಾಸ್ಟ್ರೀಟ್ BM ಹೈಸ್ಕೂಲ್ ಕಾಸ್ಟ್ರೀಟ್ 1900 ಅಜ್ಪೋಡು ಏನವಳು SSLC ಅದು ಐಡ್ಬಕ್ಕ ITI ಪೋಯ ಅಪ್ಪಗ ಮೂಲೆ ಅಪ್ಪಗ ITI ಅತ್ತವು ITC ಇಂಡಸ್ಟ್ರಿಯಲ್ ಟ್ರೈನಿಂಗ್ ಸೆಂಟರ್ ಇತ್ತು ಇಂಡಸ್ಟ್ರಿಯಲ್ ಟ್ರೈನಿಂಗ್ ಇನ್ಸ್ಟಿಟ್ಯೂಟ್ ಅಪ್ಪಗ ಫೌಂಡೇಶನ್ ITI ಪಾಡಂದಿತ್ತೀರಿ ಅವರು ಸುಮಾರು 1.5 ವರ್ಷದ ಕೋರ್ಸು ಟೆಕ್ನಿಕಲ್ ಕೋರ್ಸು ಫಿಟ್ಟರ್ ಅಲ್ಪನೆ ಬರೀಟ್ ನೆಟ್ಟೆ ಒಂದು ಹೊಟ್ಟೆ ಇರ್ತೀನಿ ಒಣಸ್ದ ಅಡಿಗೆ ಒಣಸು ಬರೋದಿತ್ತ ಕಷ್ಟದ ಜೀವನ ಒಣಸಿಗೆ ನೆನೆ ಬರ್ಪುಜಿತ್ತೆ ಸರಿಯಾನ ಎತ್ತೇ ಸರ್ತಿ ದುಡ್ಡಿಜ್ಜಂದ ಮಧ್ಯಾಹ್ನದ ಒಣಸು ಮಲ್ಪಂದಿನ ದಿನ ಕೊಲ್ಲ ಇತ್ತು ಬಾರಿ ಕಷ್ಟ ಶಾಲೆಗೆ ITI ಸೇರ್ಸದಿರಿ ಅಂಡ ಐಕೆ ಬಡಾಪನ ಚೆತ್ತನ ಫೀಸ್ ಗುಂಟು ವ್ಯವಸ್ಥೆ ಬರಾವಡು ಅಂಡ ಒಣಸಗಿರೆ ಗತ್ತಿಜ್ಜಿ ವರಾರಿಜ್ಜಿ ಚಪ್ಪಲ್ ಪಾಡಿರಜ್ಜಿ ರೆಡ್ ಒಂಜಿ ಹಾಫ್ ಪ್ಯಾಂಟ್ ಶರ್ಟ್ ಒಂದು ಚಡ್ಡಿ ಒಂಜಿ ಅಂಗಿ ರೆಡ್ ಜೊತೆ ಅವೇನೇ ಅರ್ಧ ಅವಾಗ ಆ ಚಡ್ಡಿ ಬಾಡೊಂದು ಬರ್ರೆ ಅವಕಾಶ ಇತ್ತು ಆ ಕಾಲ ಇತ್ತು ಇರ್ನ ಏತ್ನಿ ಸೆವಿಡಿ ಇರ್ಮಲ್ತ ನಾವು ಏನು ITI ಮಲ್ತೀನಿ 1961 62 60 ಈಶಾನ್ಯ ಸ್ಕೂಲ್ ಪುಟ್ಟಿ ಕೂಡಲೇ ನಾನು ಇಡೇ ಬತ್ತೆ ITI ಬತ್ತೆ ಈರ್ನ ಪುಟ್ಟದಿನ ಇಸ್ವಿ 27 ಅಕ್ಟೋಬರ್ 1 ತಿಂಗಳು ಅಕ್ಟೋಬರ್ 1942 ಅಂದ್ ಎಲ್ಲಂಜಿ ಅಕ್ಟೋಬರ್ 27 ಎಲ್ಲಂಜಿ 27ನೇ ತಾರೀಕು 1 ತಿಂಗಳ 27ಗೆ 80 ವರ್ಷ ಭರ್ತಿ ಆಗುಂಡು 80 ವರ್ಷ ಭರ್ತಿ ಆಪುಂಡು ಈ ಮಧ್ಯೋಡು ಒಂದೊಂದು ಅವಕಾಶ ಏನೇನು ಲೆತ್ತದು ಮಸ್ತ್ ಕಡೆ ಲೇದಿರಿ ಕರ್ನಾಟಕ ಸರ್ಕಾರದ ಒಂದು ಸಂಸ್ಥೆ ತುಳು ಸಾಹಿತ್ಯ ಲೆತ್ತದು ರಂಗಭೂಮಿದ ಬಗ್ಗೆ ಇರ್ನ ಮಾಹಿತಿ ಅನುಭವಕ್ಕೆ ಇನ್ನೊಂದೊಂದು ಅವಕಾಶ ಬಹುಶಃ 27 ತಾರೀಕಿಗೆ ನಾನು ಒಂದೇ ದಿನ ಒಪ್ಪುಂಡು 12 ವಿಜಿ ಬಾಲ್ರೆ UBMC ಸ್ಕೂಲ್ ಕಲ್ತಾರ ITI ವರೆ ಮುಟ್ಟ ITC ವರೆ ಮುಟ್ಟಲ್ಲ ಬರ್ತಾರೆ ಇಂಡಸ್ಟ್ರಿ ಟ್ರೈನಿಂಗ್ ಸೆಂಟರ್ ವರೆ ಮುಟ್ಟ ಕಲ್ತಾರೆ ಈರ್ನ ಬಾಲ್ಯದ ಈರ ಆರಂಭ ಮಲ್ತಾರೆ ಈರ್ನ ಕತೆ ಪನ್ನೆರ ಶುರು ಮಲ್ತಾರೆ ಬಂಗದ ಕತೆಗಳೇನು ಪುರ ಪಂಡರ್ ಈರಿಗ ರಂಗಭೂಮಿದ ಒಲವು ಬಾಲ್ಯುಡಿತ್ತಂಡ ಅಪ್ಪಗ ಇಂಚ ಬರ್ತಂಡ ಆ ಪುರ್ತು ಇತ್ತಜಿ ಯಾನ ಇಡ್ಬೇಕ ಬಾಂಬೆ ಪೋಯೆ 63 ಈರು ಶಾಲೆಡ್ ಪೂರ ಯಕ್ಷಗಾನ ನಾಟಕ ಸಂಗೀತ ವಿಭಾಗ ಖಾಲಿ ಕಲ್ಪನೆ ಅವಕಾಶ ಅಂಚನೆ ಇತ್ತಿಜಿ ಪೋವರೆ ಅವಕಾಶ ಸುಧಭರಿತ ಜೀವನ ಒಂಚೂರು ಮಿತ್ತು ಬರ್ರೆ ಅವಕಾಶ ಜಾಪಗ ಲೈಟ್ಸ್ ಅಥವಾ ಈ ವೆಹಿಕಲ್ ವ್ಯವಸ್ಥೆ ಮತ್ತೆ ಕಮ್ಮಿ ಇವಾಗ ಬಾಂಬೆ ಪೋಯ 63 70 ಮುಟ್ಟ ಬಾಂಬೆ ಹಿಡಿತ ITC ಪೂರ್ತಿ ಮಲ್ತದೆ ಸರ್ಟಿಫಿಕೇಟ್ ಬಂತು ಅವಾಗ ಹೆಚ್ಚಿಗೆ ಕರಾವಳಿ ದಕ್ಕಲು ಅಂತ ಬಾಂಬೆಗೆ ಪೋಪುಂಡು ಆ ಕಾಲುಡು ITC ವರೆ ಉಂಟು ಕಲ್ದರ್ವಣ್ಣ ಮಲ್ಲವು ಇತ್ತದ ಮಲ್ಲ ವಿದ್ಯೆ ಅವಾಗ ಕಲ್ತ ಬಾಂಬೆ ಪೋಯ ಬಾಂಬೆ ವೆಸ್ಟರ್ ವರ್ಕ್ ಎಂಜಿನಿಯರ್ಸ್ ಒಂದು ಫರ್ನೇಸಸ್ ಆ್ಯಂಡ್ ಅದರ್ ಎಕ್ವಿಪ್ಮೆಂಟ್ಸ್ ಆಪುನ ಅಸೆಂಬ್ಲಿ ಆಪುನ ಒಂದು ಫ್ಯಾಕ್ಟ್ರಿ ಅವಳು ಒಂದು 7 ವರ್ಷ ಬೆಂದೆ 70 ಮುಟ್ಟ 1970 ಮುಟ್ಟ 70 ಅಮ್ಮೇರು ತೀರ್ಪೋಯ್ರಿ ಅಂಚ ಅಮ್ಮಲ ಪಲಿಲ ಮಾತ್ರ ಇಲ್ಲಾಡಿ ಸೊಕ್ಕ ಒಂದು ಅಸಹಾಯಕ ಪರಿಸ್ಥಿತಿ ಬಾಂಬೆಡು ಉಂತೋಡ ಊರಿಗೆ ಬರಡ ಇಂಚಿನ ಸಂದಿಗ್ಧತೆ ನಾನು ರಿಸೈನ್ ಮಾಡ್ತಿದ್ದು ಊರುಡು ಖಂಡಿತ ಅಪ್ಪೇನು ತೂಪನ ಅಂಚ ಊರು ಬತ್ತು 70 ಐದು ಪಕ್ಕ 70 ಬೇಲೆ ನಾಡ್ನಾಗ ಮಲ್ಪೆ ಮಧ್ವರಾಜರ್ನ ಮೆಗ್ಗೆ M ಜಯರಾಜ್ ಬಂದಿತ್ತೇರಿ ಡಿಪಾರ್ಟ್ಮೆಂಟ್ ಆರು ಏನನ್ನು ಲೆತ್ತದ ಬೇಲೆ ಕೊರಿಯರು ಕರ್ನಾಟಕ ಫಿಶರ್ಸ್ ಡೆವಲಪ್ಮೆಂಟ್ ಕಾರ್ಪೊರೇಷನ್ ಸರ್ಕಾರದ ಒಂದು ಅಧೀನ ಸಂಸ್ಥೆ ಅವಳು ಸರ್ಕಾರಿ ಬೇಲೆ ತಿಕ್ಕೊಂಡು ಫಸ್ಟ್ ಏನೇನು ಅಪಾಯಿಂಟ್ಮೆಂಟ್ ಉಳ್ಳಾಳಿಗೆ ಮಾಡ್ತೀರಿ ಉಳ್ಳಾಳು 10 ವರ್ಷ ಐತನೇ ಒಂದು ಘಟಕ ಅವಳು ಉಂಡು 5 ಬಕ್ಕ ಕೂಡ ವಾಪಸ್ ಮಂಗಳೂರು ಬತ್ತೆ ಅಲ್ತಿರ್ದು ಇಂಚ ಎನ್ನ ವೃತ್ತಿ ಜೀವನ ಅಲ್ತ ಸ್ಟಾರ್ಟ್ ಆರಂಭ ಅಂದು ಸುಮಾರು 30 ವರ್ಷ ಆ ಸಂಸ್ಥೆ ಪ್ರಾಮಾಣಿಕವಾದ ಬೆಂತೆ
ನಾಟಕದ ಮಧ್ಯೆ ಇಂಚ ಗೀಳು ಬತ್ತೆ ಎಂಚ ಇರೆಗೆ ಆಯ್ತಾ ಒಂಜಿ ಉಮೇದು ಬತ್ತಂಡು ತುಲು ಇರು ಅಲ್ತರು ಬೊಂಬೈಗೆ ಬೋಯರು ಬೊಂಬೈಡು ಉದ್ಯೋಗ ಮಲ್ತಾರೆ ಸಂಕಷ್ಟ ಜೀವನ ಊರಿಗೆ ಬರ್ತಾರೆ ಊರಿಗೆ ಬರ್ತಾರೆ ಇರೆಗೆ ಬಂಜಿದ ಪಡಿನ ತೂಪನವೇ ಜವಾಬ್ದಾರಿ ಅಪ್ಪೆ ಉಂಡು ಫಲಿ ಉಂಡು ಮುಂದೇನು ತೂವೋಡು ಅತೆ ಈ ನಡುಟು ಮದಿಮೆ ಮದ್ಮೆ ಬೊಕ್ಕ ಊರು ಬತ್ತಿ ಬೊಕ್ಕ ಆಯ್ನಿ 76 ಉದ್ಯೋಗ ತಿಕ್ಕಿ ಬೊಕ್ಕ ಉದ್ಯೋಗ ತೆಕ್ಕಿ ಬೊಕ್ಕ 75 ನೀಸು ಹಿಡಿದ್ರೆ ಮದ್ಮೆ ಅಪ್ಪಗೆ ಆ ವರ್ಷ ಅನ್ಬಿಟ್ಟಿದ್ದೀನಿ ಸೊ ಈ ಮಧ್ಯಳು ದಾದ ಅನ್ಕೊಂಡಾಗ ಏನು ಮೂಲು ITI ಅನ್ನಾಗ ಇಂಕಲ್ನ ಬೋಳೂರು ಬಹುಶಃ ಇರೆಗೆ ಗೊತ್ತಿದ್ರ ಪ್ರಕಾರ ದೋಗ್ರ ಪೂಜಾರಿ ಯಕ್ಷಗಾನದಾರ ಮಾಮಲ್ಲ ಒಂಜಿ ಸಾಧಕೆ ಗೋಕರ್ಣನಾಥ ಯಕ್ಷಗಾನ ಮಂಡಳಿಯಿಂದ ಕಟ್ಟಿದೇರಿ ಅರ್ನ ಮಗೆ ವಿಶ್ವಕುಮಾರ್ ಕೋಟಿ ಚೆನ್ನಯ್ಯ ಮತ್ತು ಬರೀತೀರ ಅವನ್ ಸಿನಿಮಾ ಮಾಡ್ತೀರ ನಾಟಕ ಮಾಡ್ತೀರ ಅರ್ನ ಕಲ್ಜಿಗದ ಕುರುಕ್ಷೇತ್ರ ನಾಟಕ ಸುಲ್ತಾನ್ ಬತ್ತೇರಿ ಎಂಕ್ಲು ಗುಬ್ಯ ಗ್ರೌಂಡ್ ಇನ್ನ ಸುರೂತ ರಂಗ ಪ್ರವೇಶವು 65 ಪಾತ್ರ ಅದೇ ಕಾಮಿಡಿ ಪಾತ್ರ ಅನ್ ಮಲ್ತೆ ಐಟ್ ಪಾಟ್ ಮಲ್ಪನ ಅನಿರೀಕ್ಷಿತವಾದ ಮಲ್ಪರ ರಡ್ದಿಡು ತುಂಬ ಆಯ್ಜಿ ಆಯ್ತಾ ಡೈರೆಕ್ಟರ್ ಆದಿತ್ಯನಾರ್ ಎನ್ನ ಬಾವಿ ಸೋಮಶೇಖರ್ ಪುತ್ರ ಆರು ಲೆತ್ತೇರಿ ಈ ಮಲ್ಪ ಹೊಂಡ್ರಿ ಹಿಂಕಪ್ಪಗ ಆ ಪುರ್ತಕ್ಕೆ ಮಾತ್ರ ನೆತ್ತ ಗೀಳು ಆಯ್ತಾ ಎಂಚಿನ ಆಳ ಅಂತರ ಗೊತ್ತು ಅದ್ರಲ್ಲಿ ಒಂದು ಏಸಬಾಡ್ಗ ನಾಡು ಏಸ ಒಂದು ಹಾಸ್ಯ ಪಾತ್ರ ಮೂಲತಃ ಅಂಕಲ್ನ ಬೋಳೂರು ಅಮ್ಮನವರು ಎಂಕಲ್ ಇತ್ತಿನ ಅಮ್ಮೇರ್ನೆಲ್ಲ ಕುದ್ರೋಳಿರು ಸೊ ಹೊರ ಬಣ್ಣ ಪಾಡಿ ಬಗ್ಗೆ ಒಂದು ಕಲಾವಿದಾಗಿ ಆ ಗೀಳು ಬಕ್ಕ ಪೋಪುಜಿ ಬಕ್ಕ ಮರ್ಲೇವು ಇದು ಬಕ್ಕ ಅಲ್ಪ ಅಲ್ಪ ವಾರ್ಷಿಕೋತ್ಸವ ಪಾತ್ರ ಒಂದು ಹಾಸ್ಯ ಪಾತ್ರ ಹಾಸ್ಯ ಪಾತ್ರ ಆ ಪಾತ್ರ ಪುದಾರಿಂಗ್ ನೆನ ಬರ್ಬೋದು ಎಂಚ ಮಲ್ತಾರೆ ಸುರುತ ಅನುಭವ ಆ ಪುರ್ತಗೂ ಪಾಸ್ ಆಗ್ತಾನೆ ಖುಷಿ ಆಗ್ತಾನೆ ಹಾಸ್ಯ ಪಾತ್ರ ಈರೇನ್ ನಿರ್ದೇಶನ ಕೊರನಂಚೆ ತನ್ನ ಪುತ್ರನರಿಗೂ ಖುಷಿ ಆಗ್ತಾನೆ ಸೋಮಶೇಖರ್ರಿಗೆ ಐದು ಬೊಕ್ಕ ಇರು ಓ ಪಾತ್ರ ಐದು ಬೊಕ್ಕ ಅಲ್ಪ ಆ ಪರಿಸರಡು ಬೆತ್ತ ಬೇತೆ ನಾಟಕಕಾರರ ನಾಟಕಲ್ಲ ಉಂಟು ಉದಾಹರಣೆಗೆ ಸಂಜೀವ ದಂಡಕರನ ಹೆಚ್ಚಿಗೆ ನಾಟಕಗಳು ಅಲ್ಪ ಯುನೈಟೆಡ್ ಸ್ಪೋರ್ಟ್ಸ್ ಕ್ಲಬ್ ಒಂದು ಅಲ್ಪ ಒಂದು ಸಂಸ್ಥೆ ಸ್ಥಾಪನೆ ಆಡಿ ಬಹುಶಃ ಒಂದು 5 ವರ್ಷ ಆಪುಡು ಅಜ್ಪ ವರ್ಷ ಎಲ್ಲ ಈ ವರ್ಷ ಅವು ಅಕ್ಕಲ ಪ್ರತಿ ವರ್ಷ ಯಾನಲ್ತ ಸದಸ್ಯ ಅಲ್ಲಿ ಬೊಕ್ಕ ಪ್ರತಿ ವರ್ಷ ನಾಟಕ ರಾಮಕಿರೋಡಿಯನ್ನ ಸಂಜೀವ ದಂಡಕೇರಿನ ನಾಟಕ ಅಡಿ ಬೊಕ್ಕ KB ಭಂಡಾರನ ಮಚೇಂದ್ರನಾಥ್ನ ಪಾಠ ಹಾಸ್ಯ ನಾಟಕಗಳು ಇಚ್ಚಿಗೆ ಸಾಧಾರಣ ತುಳು ನಾಟಕ ರಂಗದ ಹಿರಿಯಕ್ಕಲ್ನ ಹೆಚ್ಚಿನ ನಾಟಕಗಳು ವರ್ಷ ಎಲ್ಲ ಬಂದಿತ್ತು ಪ್ರತಿ ನಾಟಕಗಳು ಇರೇಗೊಂಜಿ ಪಾತ್ರ ಹೆಂಗ್ ಪಾತ್ರ ಹಾಸ್ಯ ಪಾತ್ರ ಹಾಸ್ಯ ಪಾತ್ರ ಇರೇಗಿ ಹಾಸ್ಯ ಪಾತ್ರ ಹೆಂಗ್ ಬಕ್ಕ ನಾನು ಐಟಿ ಅದು ಬಾಂಬೆ ಫೋನ್ ಪೋಯ್ ಬಕ್ಕಲ್ಲ ಪ್ರತಿ ವರ್ಷ ಅಲ್ತ ಕ್ಲಬ್ದ ವಾರ್ಷಿಕೋತ್ಸವನ ಬರ್ಪೆ ಈ ಆಸೀಡು ಏಸಬಾಡ್ನ ಆಸೀಡು ಬರ್ಪೆ ಒಂದು ಬಾಂಬೆ ಪೋಯಾರ ಇರೇಗಿ ಐದು ಬಕ್ಕ 63 ಬಾಂಬೆ ಪೋಯ ಹೌದಾ ಈಗ ಬೇಲೆಗೆ ಆ ಮುಲ್ತಾಂಡ ಟ್ರಾನ್ಸ್ಫರ್ ಅಂಡ ಅತ್ತತ್ತು ಮೂಲು 61 ITI ಸೂರಜ್ ಇರು ಬಾಂಬೆ ಪೋಯಿನ ಪೋಟ ತುಂಬೆ ಮೂಲು ಮಲ್ತೊಂದು ಸರ್ಕಾರಿ ಫಿಶರೀಸ್ 71 ಬಾಂಬೆ ಹೋದು ಬಾಂಬೆ ಪೋಯಡಲ ಮೂಲು ವಾರ್ಷಿಕೋತ್ಸವನ ಮಾಡೋಡು ಕೊಂಚ ಪಾತ್ರ ದಿಲ್ಲೇ ಮಾರ್ಯಾರ ಬರ್ಪೇನು ರಜೆ 7 ವರ್ಷ ಪಕ್ಕ ಫಿಶರೀಸ್ ತೆಗೆ ಫಿಶರೀಸ್ ಪ್ರಾಮಾಣಿಕವಾದ 30 ವರ್ಷ ಸರ್ವಿಸ್ ವಿಜಿಪಾಲ್ರೆ ಈರ್ನ ಎಲ್ಲಿಯ ಪ್ರಾಯುಡು ಇರು ನಾಟಕಡು ರಂಗಭೂಮಿಗೆ ಜತ್ತರೆ ಜಪ್ಪನ ಸಂದರ್ಭಡು ಅಪಗ ನಾಟಕದ ವ್ಯವಸ್ಥೆ ಇರೆಗೆ ಇತ್ತೆ ಪೂರ ಸ್ಟೇಜ್ ಸೆಟ್ಟಿಂಗ್ ನಾನೊಂಜಿ ಬೊಕ್ಕೊಂಜಿ ಪೂರ ಆಪುಂಡು ಐದು ಬೊಕ್ಕ ನಮ್ಮ ಐತ ನಡತ ನೆಟ್ ಪರದೇಲು ಪೂರ ಬತ್ತನೆ ಈರ್ನ ಕಾಲಘಟ್ಟುಡು ಆ ನಾಟಕ ಮಲ್ಪುನಾಗ ವಾ ರೀತಿ ನಾಟಕ ವ್ಯವಸ್ಥೆ ಸೆಟ್ಟಿಂಗ್ ವ್ಯವಸ್ಥೆ ಅಲ್ಪ ಸೆಟ್ಟಿಂಗ್ ಸ್ವಲ್ಪ ಕಮ್ಮಿ ಪರದೆ ಸಾಧಾರಣ ಸಾಮಾನ್ಯವಾದ ರಾಮಕಿರೋಡಿಯನ್ನ ದಂಡಕೇರಿನ ಮಚ್ಚೇರನ ನಾಟಕ KB ಭಂಡಾರನ ನಾಟಕ ಮತ್ತೊಂದು ಪುನಃ ಸ್ವಲ್ಪ ಪರದೆದೇನೆ ಒಂದು ಗಾರ್ಡನ್ ಪರದೆ ಒಂದು ಬಡವರ ಮನೆ ಒಂದು ಶ್ರೀಮಂತರ ಮನೆ ಒಂದು ಕಾಡು ಒಂದು ಗಾರ್ಡನ್ ತೋಟ ಈ ನಾಟಕ ಬರೀ ಬೀದಿ ಎದುರದ ಸಾದಿ ಬೀದಿ ಬೀದಿ ಬೊಕ್ಕವಂತೆ ಪೌರಾಣಿಕ ಚಾರಿತ್ರಿಕ ನಾಟಕಗಳು ಮತ್ತು ಒಂದು ರಾಜ್ಯ ಬೀದಿ ಅರಮನೆ ಇದು ಪರದೆಯಲ್ಲಿ ಮತ್ತೊಂದು ಪರದೇನೆ ಇದು ಕೆಲವರು ಅಪಗ ಸಸರು ಅಂತಂದ್ರೆ ಖಂಡದ ನಾಟಕ ಅಂತ ಅವೇ ಖಂಡದ ನಾಟಕ ಇನಿ ನಾಟಕ ರಂಗದ ಸುಮಾರು ಬೇರೆ ನಮ್ಮ ಹಿರಿಯಕ್ಕಳು ಮುಳಿತು ಇಲ್ಲ ಅಡುಪೇರು ಅಡ್ಬಕ್ಕ ಮಣ್ಣು ದನ ಇಟ್ಟಿಗೆ ಬಕ್ಕೊಂಜು ಅಂಚನೆ ನಾಟಕ ರಂಗಲ್ಲ ಆತೀನಿ ಅಲ್ತಿರ್ದೆ ಕಂಡೋಡೇ ಸ್ಟಾರ್ಟ್ ಮಾಡ್ತೀನಿ ಕಂಡೋಡು ಸ್ಟಾರ್ಟ್ ಮಾಡ್ತೀನಿ ಇತ್ತ ಈಗ ಪುದರ್ ಬರ್ತೇನೆ ಇಟ್ಟಿತ್ತು ಬೆತ್ತೆ ರೂಪ ಪಟೇಂಡಿ ಅಪ್ಪಗ ಪರದೇನೆ
ಅಪ್ಪಗೊಂಜಿ ನಾಟಕ ಬೇತ ಕರೆಕ್ಟ್ ಪೋಪಿನಿ ತೂಪಿನಿ ಎಂಕ್ಲ ಒಂಜಿ ಪಾಟ್ಲು ಮಲ್ತಿರ್ನ ಇಂಚ ಅಪ್ಪಗ ನಿಕುಲು ಕಾಸು ಕೊಡ್ತು ನಾಟಕ ನಟನೆ ಮಲ್ತೊಂತೀನಿ ಕಾಸು ಸಂಸ್ಥೆಗೆ ತಾನಗ ನೋಡಿದ ನಾಟಕ ನಿಗುಲು ಬರ ಒಟ್ಟು ಒಟ್ಟು ಮಲ್ತು ಡೊನೇಷನ್ ಮಲ್ಪುನು ನಿಗುಲಿಗೆ ಪಾತ್ರಧಾರಲೆ ಕಾಸು ಇಜ್ಜಿ ಕಾಸ್ತ ಪಾತ ಒಂಜಿ ಅವಕಾಶ ತಿಕ್ಕುರೇ ಮಲ್ಲ ಮಲ್ಲ ಕೂಡ ಕಾಸು ಕೈಂಡ ಅಪ್ಪ ಆ ಟೈಮ್ ನಿಖಿಲ್ನ ಆ ಪೊರ್ತುಡು ಕಾಸು ದೆತೊನೊಂದಿತ್ತಿನ ಕಲಾವಿದರೆ ಹೆಚ್ಚಿನಕ್ಲಿಗೆ ಆನಂಜೋಲೆಗೆ ನಾಟಕಗಳು ನಾಟಕಗಳು ದುಡ್ಡು ಗೆತ್ತೊಂದಿಚ್ಚೇರು ಕೊರಿಯರ ಕೊರಪನ ಪರಿಸ್ಥಿತಿಲಿ ಇಜ್ಜಿ ಒಕ್ಕ ಪುಣ್ಣು ಪೊಂಜೋಕ್ಲೆಗೆ ಕೊರೊಂದಿತ್ತೇರು ಅಂತೆ ಒಕ್ಕ ಸಂಗೀತದಕ್ಲಿ ಒಂತೆ ಮೇಕಪ್ ದಕ್ಲಿಗೆ ಅಕ್ಲ ವೃತ್ತಿ ಅಕ್ಲಿಗೆ ಕೊರೊಂದಿತ್ತೇರು ಅಂತೆ ಅಪ್ಪ ಒಂಜಿ 15 ರೂಪಾಯಿ 10 ರೂಪಾಯಿ ರಿಕ್ಷೋಕ ಬಸ್ಸಿಗೆ ಇಂಚ ಕೊರೊಂದಿತ್ತೇರು ಕೊರೋನಾ ಅಕ್ಲೆ ಬೇತೆ ಬೇಲಜಿ ಬಂಜಿದ ಪಡಿಗೋಸ್ಕರ ಕೊರೊಂದಿತ್ತೇರು ಅಕ್ಲು ನಾಟಕ ಮಲ್ತೊಂಬತ್ತಾರೆ 30 ವರ್ಷ ಉದ್ಯೋಗಸ್ಥ ನೋಡಿರ್ತಾರೆ ಈರ್ನ ನಾಟಕಡು ಇರೆಗ್ ಮೆಚ್ಚಿಗೆ ಪಡೆಯಿನಂಚಿನ ಪಾತ್ರವು ಮಸ್ತ್ ಕೆಲವು ಅವು ಇಂಚುಪ್ಪಗಾಯಿನ ನಾಟಕಗಳು ಉದಾಹರಣೆಗೆ ಅದು ಇನ್ನು ನಮ್ಮ ತುಳುತ ರಾಜಕುಮಾರ್ ನೇರು ಪುಗಡ್ತೆ ಕೊಡ್ತಾರೆ KN ಟೈಲರ್ ಅನ್ನ ನಾಟಕ ಬೆತ್ತೆ ನಾಟಕ ಬೆತ್ತೆ ಪಾತ್ರವನ್ನು ಕೊಡ್ತಾರೆ ಉದಾಹರಣೆಗೆ ಅದು ಒಂದು ಏರಿಯಲ್ ನಂಬೊಡ್ಚಿ ನಾಟಕ ಏರಿಯಲ್ನ ನಂಬೊಡ್ಚಿಂದು ಐಟ್ ಎನ್ನ GSP ಕೊಂಕಣನ ಒಂಜಿ ರೋಲು ಗಾರ್ಡನ್ ಕಡಲೆ ಮಾರರು ರಜತಾನಿ ಕಡಲೆ ಮಾರಂದು ಒಪ್ಪಿನಿ ಕಡಲೆ ಅಂದು ಕುಲ್ದಿನಕ್ಲೆ ಕಡಲೆ ಕೊರ್ಪಿನಿ ಅವು ಕೊಂಕಣಿ ಸಮುದಾಯದಕ್ಲು GSP ಕೊಂಕಣಿ ಸಮುದಾಯದಕ್ಲು ತುಳುನು ಎಂಚ ಪಾತ್ರೆರು ಪನ್ಪುನ ಆ ಪಾತ್ರದ ಸಂಭಾಷಣೆ ಒಂಜಿ ಎಂಕ್ ಬೆಲ್ಮುಲ್ಲಾದ್ ಬತ್ತ ನಾವು ಅತೆ ಈರೆಗ ವಾರೀತಿ ಪಾತ್ರದ ಒಂಜಿ ಡೈಲಾಗ್ ಬಲ್ಲೆ ಅವು 2 ಜನ ಲವರ್ಸ್ ನಕಲು ಗಾರ್ಡನ್ ಬರ್ಪೆ ಒಂದು ಪೇರು ಗಾರ್ಡನ್ ಬರ್ಪೇರು ಅಲ್ಪ ಕುಲೊಂದು ಉಪ್ಪೇರು ಬೆಂಚ್ ಕಲ್ಲದ ಬೆಂಚ್ ಕುಲೊಂದು ಉಪ್ಪೇರು ಯಾನೊಂದು ಕರ್ಬದ ಡಬ್ಬೆ ತುಂಬ ಮಸಾಲೆ ಕಡಲೆ ಒಂದು ಬಲ್ದು ಟೊಪ್ಪಿ ಬಲ್ದು ಪೈಜಾಮು ಬಕ್ಕಂಜು ಬಲ್ದು ಶರ್ಟ್ ತಿರ್ಗಂದು ಬರ್ಪ ಹಾಕ್ಲೊಂದು ಸೈಡ್ ಕುಳ್ಳೋರು ಯಾನೊಂದು ಸೈಡ್ ಉಂತುವೆ ಕಡಲೆ ಬೆಚ್ಚ ಎರೆ ಕಾಮತ್ತಾರೆ ಬೆಚ್ಚ ಹೆಂಗ್ ಸ್ವಾಮಿ ಈ ಡಬ್ಬ ಮಾಡ್ದು ಹೋಗಿಡ ಇಲ್ಲ ಇನ್ನು 3 ಜನ ಉಪವಾಸ ಬೋಡವು ಐಕೆ ಮುಳೆ ಬೆಚ್ಚ ಒಂದು ಬೊಬ್ಬಾಡ್ನು ಬಕ್ಕ ದಾದ ಬಿಡು ಪಳ್ಳೆ ಇರಗೆ ಅಂತ ಹಂಚಬಹುದು ಮಾರ್ರೆ ಕಡಲೆ ದಾದ ಸ್ವಾಮಿ ನಿಕ್ಲಂಚಿನ ಜನಕ್ಲಿ ಮೂಳು ಬತ್ತು ಜಕ್ ಬಿಡುವ ಇಂಕಡೆಲ್ಲ ವ್ಯಾಪಾರ ಅಪ್ಪನ ಮೂಳೆ ವ್ಯಾಪಾರ ಅವಡು ಅಂಚ ಮೂಳೆ ಬೆಚ್ಚ ಒಂದು ಬೊಬ್ಬಾಡ್ನು ಭಾರಿ ಶೋಕ್ ಡಬ್ಬಗೆ ತಗೊಂಡು ಬನ್ನಿ ಡಬ್ಬಣಿಗೆ ತೇಡುವಾರು ಭಾರಿ ಸಂತೋಷ ಅಂದೆ ಹೆಚ್ಚು ಕಣ್ಣು ಮಂಜಿ 25 ರೂಪೀಸ್ 25 ರೂಪಾಯಿ ಆಪು ಗೆತ್ತೊಳ್ಳಿ ಕೊರ್ಲೆ ಅನ್ ಕೊರ್ಪೆ ಅದು ಎಕ್ಸಿಟ್ ಆಪೆ ಲೋಕಂತ ಕಶ್ ಜನಸ್ ಬರೆಯ ವೆಂಕಟರಮಣ ಪೊಳ ಕಶ್ ಜನಸ್ ಬರೆಯ ಇಡೀ ಡಬ್ಬಣಿಗೆ ತೊಗೊಂಡಿರಿ ಜೋಗ್ಲಿ ಆಗಲಿ ಉಪದ್ರ ಡಬ್ಬನಿಗೆ ಈ ಥರದ ಒಂದು ತುಳು ಭಾಷೆ ಸರ್ ಒಡೆ ಪಂಡ ಎಂಕ್ಲು ಒಡೆ ಪಂಡ ಫಸ್ಟ್ ಶೋ ಎಂಕ್ಲು ಕಾಪುಡು ಶಾಸ್ತ್ರಿ ಕ್ರಿಕೆಟ್ ಫ್ರೆಂಡ್ ಸರ್ಕಲ್ ಗುಬ್ಬಿ ಅಪ್ಪ ಒಂದು ಶಾರ್ಟ್ ಡ್ರಾಮಾ 1-1.25 ಗಂಟೆ ಡ್ರಾಮಾ ಅವಳು ನಾಟಕ ಈ ಬಕ್ಕ GSP ಸಮುದಾಯದ ಜವಣಿರು ಎರಡ ಬದುಕೇಂಡಿರು ಐಟ್ ಬಕ್ಕ ಏನ ಬೇಲೆ ದೀಪೇರು ಅಲ್ಪ ಒಂಜಿ ಕಾಕಿ ತುಂಡು ಚಡ್ಡಿಲ್ಲ ಓಪನ್ ಮೇ ಒಂಜಿ ಜನಿವಾರ ಒಂಜಿ ಶಾಲ್ ಅಟಿಲ್ದೆ ಹೊತ್ಕೊಂಡ್ರೆ ಅವು ಕೊಂಕಣಿಯರು ಮಾತ್ರ ಅಟಿಲ್ದ ಬೇಲೆ ಮಲ್ಪ ಬಾಕಿ ದಾಖಲು ಮಲ್ಪಿದಾರ ಅನ್ಪಂಡ ಉಳ್ಳಾಯಿಡ್ ರೈಟರ್ ಉಳ್ಳೇರಿ ಟೈಲರ್ಜಿ ಬುದು ಪಾತಿರ್ಲೆ ಬಂಡೆ ನಿಕ್ಲ ಸಮುದಾಯಗೂ ನಿಕ್ಲ ವೃತ್ತಿಡಾವಡು ಸಮುದಾಯಗವಡು ಬೊಡ್ಚಂದಿನ ಪಾತಿರ್ದಿನ ಇಟ್ಟದಲ್ಲ ಉಂಡವ ಸ್ವಾಮಿ ಜೊತೆ ಆ ಭಾಷೆದ ಮಾತ್ರ ಒಂಜಿ ಮೋಡಿಡ ಇಫೆಕ್ಟ್ ಆಪುಂಡು ನಿಕ್ಲೆ ಬೆತ್ತಲ್ಲ ಕನ್ನಡ ಪಂಡ ರಾಯಕ್ಕೆ ಸಮುದಾಯಕ್ಕೆ ಕೊರಿಯರು ಅವೊಂದು ಪಾತ್ರ ಐಡು ಬಕ್ಕ ಬತ್ತಿನ ನಾಟಕ ದೇವದಾಸ್ ಕಾಪಿಕಟ್ನ ಬಲಿಚಾ ಬರ್ಕೊಡು ಜಪ್ರಿಪುರ್ ಬುಣಂಜನ ಕ್ಯಾರೆಕ್ಟರ್ ಜಪ್ರಿಪುರ್ ಸ್ಟಾರ್ಟಿಂಗ್ ಐಟಂಗಳ ಒಂದು ಟೀಮ್ ಇತ್ತು ನಾನು ನಮ್ಮ ದೇವರ ಪಾದಸೇನ ಆನಂದ್ ಬೋಳರ್ ಬಕ್ಕ ಮಾಧವ ಶಕ್ತಿ ಎಂಕಲ್ಲ ಮೂಜಿ ಜನತ ಒಂದು ಟೀಮ್ ಅವು ಎಂಕ್ಲಾರನ್ನ ಬಿಡ್ಯಾರು ಆನಂದ್ ಬೋಳರ್ನ ಐಟ್ ಎಂಕೊಂಜಿ ಈ ಕ್ರಿಶ್ಚಿಯನ್ಸ್ ಅಕ್ಲು ತುಳು ಎಂಚ ಪಾತಿರು ಒಂಜಿ ಡೈಲಾಗ್ ಬರಲ್ಲ ಇಂಚ ಒಂಜಿ ಕ್ರಿಶ್ಚಿಯನ್ಸ್ ಯಾನು ಕ್ರಿಶ್ಚಿಯನ್ ಕ್ಯಾರೆಕ್ಟರ್ ಜಪುರಿಪುರ ಮಾರದ್ದಾನಿ ಅರ್ನಿಲಾಡು ಜನ ಪೋಪೆ ಅಂಚನಂತ ಪಾತ್ರ ಕತೆ ಆಪುಣ ಎಂಕ್ಲಾರೆಗ್ಲ ದಾಮಣ್ಣೆ ಅಂದಾರನ ಬುದ್ಧ ದಮಣ ಸತ್ಯ ಬನ್ಪ ಏಂಕ್ ದಾಲ ಪೊಡಿಗೆಜ್ಜಿ ದಮಣ ಎನ್ನ ಬುಡಿನ ಅಮ್ಮೇನ ಮೆಗ್ಗಿನ ಮಗೆ MP ಡಿಲ್ಲಿ ಕಾಲಿ ಫೋನ್ ಮಲ್ತೀನಿ ದಮಣ ರಾಪ್ ವಾರ್ನ್ ಪೊಲೀಸ್ ಜಾಗ್ರತೆ ಮಲ್ಪಳೆ
ಪಾತೆರನ್ನ ಜಾಗ್ರತೆ ಮಾಡ್ಬೇಕು ಇಲ್ಲಿ ಬಂದ್ಬಿಟ್ಟು ಸರ್ಕಿಟ್ ಔಷಧ ತಿಂದವಣ್ಣ ಈ ಜಾನ ಆಯ್ತು ಇರ್ನ ಬಾರಿ ಮಲ್ಲ ಅಭಿಮಾನಿ ಫೋನ್ ಮಲ್ತಂಡೆ ರಪ್ಪರ್ ಯಾನ ತಗೊಂಡಿತ್ತೆ ಎಂಕ ಅವು ಈರಂದಿತ್ತೆ ಗೊತ್ತಾಯ್ತು ಏನ್ ನಮಗೇನೆ ಏನು ಮಗಲ್ ಮೀನವಡು ದಿಕ್ಕಲ್ ದಿಪ್ಪ ಹೆಂಗೆ ದಲ ಪಡಿಗೆ ದೇವಣ ದೇವಣ್ಣ ಪಡಿದ ಅಮ್ಮೇನೆ ಮೆಗ್ಗಿನ ಮಗೆ ಎಂಪಿ ಡೆಲ್ಲಿ ಫೋನ್ ಮಲ್ತಿರ ರಪ್ಪರ್ ಪೊಲೀಸ್ ಜಾಗ್ರತೆ ಮಲ್ತಿಲ್ಲ ಪಾತೆರಗ ಭಾರಿ ಬರ್ಲ ಈ రెండు ಪಾತ್ರಲ್ಲ ಭಾಷೆಗೆ ಬಕ್ಕೊಜ್ಜಿ ಏನೊಂಜಿ ಕೇಂಟೆಲ್ಲರ್ನ ತಮ್ಮನವ್ರ ತನಕ ಅವಳು ಬಿ ಡಿ ಬ್ರಾಂಚ್ ಅಬ್ಬನಾಕ ಬಿ ಡಿ ಬ್ರಾಂಚದ ಅಬ್ಬನಾಕ ಸಾಯ್ಬರ್ನ ಕುದ್ರೋಳಿ ಹಿಡಿತನತೆ ಅಕ್ಕಳವಂತ ಪಾತ್ರ ಬ್ಯಾರಿ ಭಾಷೆದ ಒಂಚೂರು ಹಿಡಿತ ಐತ ಡಾರ್ಲಿಂಗ್ ಅನ್ವೆ ನಾನು ಬರ್ಪೇರು ಆರು ಸಂಘಪಣ್ಣೆ ಓಟು ಕುಂತಿದ್ದ ಟೈಲರ್ ಸಂಘ ಅಬ್ಬನಾಕ നിങ്ങൾ തെളിവോട് ഹെൽപ്പ് ആക്കണം എന്തു നിങ്ങൾക്ക് ബി ടി ബ്രാഞ്ചിന് ഇത്തല പെണ്ണുണ്ട് ബി ടി ബ്രാഞ്ചിൻ്റെ മെമ്പർ എല്ലാം ഞങ്ങൾക്ക് ഒരു വോട്ട് നിങ്ങൾ എന്താ എടുക്കണ്ട സംഘം എല്ലാം ഫുള്ള് സപ്പോർട്ട് ഉണ്ട് ഞങ്ങൾ നമ്മൾ കുതിരോളി ഇസ്മായിലിൻ്റെ ഗ്യാങ് ഉണ്ട് കാട്ടിപ്പള്ളത്ത് കാതറിലെ ഗ്യാങ് ഉണ്ട് ഉള്ളാലത്ത് കുഞ്ഞാലിൻ്റെ ഗ്യാങ് ഉണ്ട് എങ്ങനെ പേടിക്കണ്ട ആറ് ബോർഡർ ഞങ്ങൾ ഉണ്ട് ಅಡಿಕ್ಕರು ಆರು ಬರ್ನಾರು ನಂಗೆ ಫುಲ್ ಸಪೋರ್ಟ್ ಅಜ್ಜಿರಿಗೆ ಮಾತ ಭಾಷೆ ಎಲ್ಲ ಗೊತ್ತಿತ್ತಿನೆಟ್ಟು ಇರೇ ಪಾತ್ರ ಗೆಲ್ಪಾಯರು ಸುಲಭ ಭಾಷೆ ಕಲ್ತಿನೆಟ್ಟು ಒಂದು ಕಲಾವಿದಾಗ ಸ್ವಲ್ಪ ಸಪೋರ್ಟ್ ಅಂಚ ಪಕ್ಕ ಅವೇ ಒಂದು ಮುಸ್ಲಿಂ ಪಾತ್ರ ಏನು ಕುಂಟೆ ರವಿಕುಮಾರ್ ನಾಟಕ ಅಚ್ಯುತ್ ಕಲ್ಲಪ್ಪ ಡೈರೆಕ್ಟ್ ಮಾಡ್ತೀನಿ ಐಟು ಮಾಡಿದೆ ರವಿಕುಮಾರ್ ಸುರತ್ ಕಲ ಅತ್ತೆ ರವಿಕುಮಾರ್ ದಿವ್ಯವಾಣಿದ ಸಂಪಾದಕರಾದಿತ್ತು ನಾಗುರಿನ ಬಾವೆ ದಿವ್ಯವಾಣಿ ನಾಗುರಿ ಯಾರು ಕಲ್ಪಗ ಮರ್ಡರ್ ಅದನ್ನು ನಡಬಕ್ಕ ಮೇರ್ ನಡಪೋಯರು ಅವ್ರು ರಿಕ್ಷಾ ಡ್ರೈವರ್ ಒಕ್ಕ ಕೊಂಟೆರ ನಾ ಪೊರ್ತುಗೆ ಎಡ್ಡೆ ನಾಟಕ ಭಾರಿ ಐಟ್ ಒಂಜಿ ಅನ್ನ ಸಾಯ್ಬಾರನ ಕ್ಯಾರೆಕ್ಟರ್ ಉಂಡು ಅಕ್ಕೇನು ವೇರಿ ಇಂಚ ಕಲ್ತಾರವೇನು ಭಾಷೆ ಆತು ಶೋಕ ಅಕ್ಲಿನ ಪ್ರೀತಿ ಮಲ್ಪೋಡು ಅಕ್ಲನೊಟ್ಟಿಗೆ ತಪ್ಪಂಡಲ್ಲ ಅಕ್ಲನ ಭಾಷೆನ ಕಲ್ಪೋಡು ಆ ಒಂಜಿದ ನಂಗೆ ಉಪಯೋಗ ಬೋರು ಪ್ರಯೋಜನ ಬರ್ಪಂಡು ಬೊಕ್ಕ ಈರ್ ಮಗವೀರೆ ಕಡಲ ಕರೆಟ್ ಇರ್ನ ಅಮ್ಮೆರ್ಲ ಬಲೆಕ್ ಬೋದು ಅಲ್ಪದ ಪ್ರದೇಶದಕ್ಕಲು ಬ್ಯಾರ್ಲು ಕುದುರುಡು ಅಂಚಾಕಲ ಸಂಪರ್ಕ ಪಣಕಲಾಗಲ ಭಾಷೆನ ಕೊಂಕಣರ್ನ ಇಂಚ ಬತ್ತಿನ ಪಣ್ಣಗ ಅಂತ ಪ್ರೊನೌನ್ಸಿಯೇಷನ್ ಯಾನು ಮಿಷನರಿ ಸ್ಕೂಲ್ పోందు పునక మిషనరీ స్కూల్ వెంకటరమణ దేవస్థానం నుంచి పోన మాత రెడ్ సైడ్ లా జిఎస్బి బంధువులైన అంగడి అల్ప ఇత్త బద్దలాతన అల్ప అక్కులు పాతేరొంದು పేరు ಅವು ಅಂಚಿಂಚು ಪೋನಾಗ ಕೇನಿ ಕೇಳಿದ ಅಭ್ಯಾಸನೇ ಆಯ್ತು ಒಂದಿನ ವಿಜಿಪಾಲ್ ಈ ರೀತಿ ಜೀವನೋಡು ನಾಟಕದ ಬೆತೆ ಬೆತೆ ಪಾತ್ರದ ಬಗ್ಗೆ ಪಾತಿರ ಈಗ ಮದ್ಮಾಯನಿ ಎಪ್ಪತ್ತಾರು ಯಜಮಾಂದಿ ಉಳ್ಳಾಳದಾರು ಉದಾರೆ ಸುಶೀಲ ಪಾಲ್ ಸುಶೀಲ ಏತು ಜೋಕುಲು ಇಂಕ ಮೂಜು ಜೋಕುಲು ಮಲ್ಲ ಈ ಊರುಡಲ್ಲಿ ಮೂಜು ನಾಲ್ ಬ್ಯಾಂಕ್ದ ಪಿಗ್ಮಿ ಕಲೆಕ್ಷನ್ ಮಾಡ್ತಂದ್ರೆ ದಪ್ಪನ ಎಲ್ಲೆಡೆ ಅಕ್ಕಾಗ ಜೋಕುಲಿಜ್ಜಿ ಎಲ್ಲೆಡೆ ಬಾಲೆ ನಂಚಿರತ್ತೆ పోతೇರಿ ಅಂಚ ಅಕ್ಕಲ ಬಾವಿರ್ಲ ತೀರ್ಪೊಕ್ಕ ಇಲ್ಲಡಿ ಇರ್ಲಜ್ಜಿರು ಅಂಚ ಆಯೆ ಉಲ್ಲೆತ್ತೆ ಅಲ್ಪ ಇಲ್ಲಾಡಿ ಎರಡನೇದು ಆಳು ಮಗಲು ಆಳು ಮಹಿಳಾ ಕೋಆಪರೇಟಿವ್ ಬ್ಯಾಂಕ್ ಇಡಿ ಬೀಲಡುಲ್ಲಾಳು ಅಲ್ಲ ಕಂಡನಿ ಮುಲಿಬಿತ್ತಿಲ್ಲಾರು ಇತ್ತ ದಂಬೇಳುಳ್ಳೇರು ಅಲ್ಲಿಗೆ ಅಲ್ಲಿನ ಕಂಡನಿ ಮಹಾಲಕ್ಷ್ಮಿ ಕೋಆಪರೇಟಿವ್ ಬ್ಯಾಂಕ್ ಮ್ಯಾಂಗ್ಳೂರು ಆಯ್ತು ಮ್ಯಾನೇಜರ್ ರಡ್ಡು ಜೋಕುಲುಲ್ಲ ಬೊಕ್ಕ ಎಲ್ಲಿ NITK ಅದು ಗಲ್ಫುಡುಲ್ಲಿ ఆయన ಬುಡಿದ್ದಿ ಡೆಂಟಿಸ್ಟ್ ಡೆಂಟಲ್ ಡಾಕ್ಟರ್ ಸಂತೃಪ್ತ ಜೀವನ ಒಂಜಿ ದೇವರ ಒಂಜಿ ಗಂಜಿ ಕೊಡ್ತೇರಿ ಒಂಜಿ ಒಯ್ಯಪುರ ಗಂಜಿ ಬಿಡಿ ಬಿರಿಯಾನಿ ಉಂಟು ನಮ್ಮ ಪನ್ನಗೆ ಸರ್ ಅಪ್ಪಗ ಆಗ ಬಾಲ್ಯಾವಸ್ಥೆ ಗಂಜಿ ಅವು ಸರಿ ಅಪ್ಪಗಲ ಎಟ್ಲಿಗೆ ಕರ್ನಾಟಕ ಫಿಶರೀಸ್ ಡೆವಲಪ್ಮೆಂಟ್ ಆ್ಯಂಡ್ ಕಾರ್ಪೊರೇಷನ್ ಬಂದಿತ್ತೆ ಮಸ್ತ್ ಲಾಸ್ ಇದು ಮಾತಿತ್ತು ಸಂಬಳ ಕರೆಕ್ಟ್ ತಿಕ್ಕೊಂತುಜಿ ಕಷ್ಟೋಡು ಕಲ್ತೀನಿ ಐದು ಪಕ್ಕ ಒಂಚೂರು ಅಭಿವೃದ್ಧಿ ಆಯ್ನಿ ನಮ್ಮ ನಗರ ಶೆಟ್ಟಿ ಫಿಶರೀಸ್ ಮಿನಿಸ್ಟರ್ ಐಬಕ್ಕ ಅವ್ರ ಬೋಡೇನಾಥ್ ಫಂಡ್ಸ್ ಕಂತೀರಿ ಸೆಂಟ್ರಲ್ ಖಂಡಿತ ನೆನಪು ಮಲ್ಪೊಡಿ ಅದಕ್ಕೋಸ್ಕರ ನೆನಪಿರೋಡು ಮಸ್ತ್ ಸರ್ತಿ ಪೋತ ಅಪ್ಪಗ ಯೋಗೇಶ್ ಭಟ್ರೆಲ್ಲ ಒಂದು ಹೆಲ್ಪ್ ಮಲ್ದೇನೆ ಮಸ್ತ್ ಫಿಶರೀಸ್ಗೆ ಮಲ್ತೀರ ಅಪ್ಪಗ ಲಕ್ಷ್ಮೀ ನಾರಾಯಣ ಅಂತ ಬೈಂದೂರ್ದಾರು ಚೇರ್ಮನ್ ಆದ ಬತ್ತೀರ ಅಡಿಗೆ BJP ಗೌರ್ಮೆಂಟ್ ಪುನಃ ಆರು ಬಕ್ಕ ನಗರ ಶೆಟ್ಟಿ ಇರ್ತದೆ ಏರಿಯರ್ ವಾಲಂಟಿಯರ್ ರಿಟೈರ್ಮೆಂಟ್ ಕೊರ್ಪಾರು ನಿಕ್ಲಿಕ್ಕೆ ಫುಲ್ ಒಂದೇ ಕಂತಿರು ಕೊರ್ಪ ಬಾಕಿದಂತೂ ಮಾಡ್ತದೆ ನಾಗರಾಜ್ ಶೆಟ್ಟಿ ಮಾಡ್ತು ಕೊಡ್ತೀನಿ ಅಂಕಲಿಗೆ ಸೊ ನಾಗರಾಜನ ಹೆಲ್ಪ್ KFDCಗೆ ಮಲ್ಲ ಕುಡಿಗೆ ಇತ್ತೆ ಈರ್ನ ನಾಟಕ ರಂಗೋಡಿ ಮಸ್ತ್ ಬದಲಾವಣೆ ಬರ್ತೈತೆ ಅದಕ್ಕೆ ಕಾಪಿಗಾಡನ ನಾಟಕಕ್ಕೆ ಪದ್ಧತಿಯರು ಈರು ಏತು ಸಮಯ ಕಾಪಿಗಾಡನ ನಾಟಕ ತಂದು ಕಾಪಿಗಾಡನ ಫಸ್ಟ್ ನಾಟಕನೇ
ಯಾನು ಮಲ್ಲಾಯಿ ಅಂದು ಚಾಪರ್ಕ ನಾಟಕದ ಫಸ್ಟ್ ಟೈಟಲ್ ಶಕ್ತಿನಗರಡು ಗುಬ್ಬೇರು ಒಂಥರ ಅಲ್ತ ಕ್ಲಬ್ ದಕ್ಲೆ ಗುಬ್ಬಿನಿ ಒಂಥರ ಸಕ್ಸಸ್ ಆಂಡ್ ಪದವ್ ಫ್ರೆಂಡ್ಸ್ ಕ್ಲಬ್ ಬಾರಿ ಬುದರ್ ಬೈ ಬುದರ್ ಇತ್ತಲ ಎಡೆ ನಾಟಕ ಅಕ್ಲ ಗೊಬ್ಬುದು ಅವು ಸಕ್ಸಸ್ ಆಂಡ್ ಪುರಭವನೋಡು ಪಾಡ್ಗ ಅನ್ಪನೊಂಜಿ ಅಕ್ಲೊಂಜಿ ಐಡಿಯಾಸ್ ಇತ್ತಂಡು ಟೌನ್ ಹಾಲ್ ವರೆಗೆ ಗೊಬ್ಬೊಡುಂದು ಅವು ರೀಶಫಲ್ ಮಾಡ್ತಾರೆ ಕಲಾವಿದರು ಮತ್ತೊಂದು ಚೇಂಜಸ್ ಮಾಡ್ತಾರೆ ಬೋಳಾರು ಯಾನು ಮತ್ತು ಪ್ರವೇಶ ಬೋಳಾರು ಒಂದು ಮೇನ್ ರೋಲ್ ಮಾಡ್ತಾರೆ ಯಾನು ಜಬ್ರಿ ಬರ್ಪುಣ ಕ್ಯಾರೆಕ್ಟರ್ ಮಾಡ್ತಾರೆ ಟೌನ್ ಹಾಲ್ ಡ್ರಾಮಾ ಕ್ಲಿಕ್ ಆಂಡ್ ಸೊ ಕಂಟಿನ್ಯೂ ಉಂಡು ಅರ್ನ ಐದು ಬೊಕ್ಕ ಚಾಪರ್ ಕರ್ನಾಟಕ ಬೊಕ್ಕ ಗಂಟೆ ತಾಂಡು ಈರ್ ದೂರ ಮುಜುನಾಲ್ ನಾಟಕ ಕೂಡ ಎಡ್ಡೆ ಪಾತ್ರ ಇಂಕ ಕೊಡ್ತೇವೆ ಗಂಟೆ ತಾಂಡು ಒಂದು ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಒಂಥರ ಕಾಮಿಡಿ ವಿಲನ್ ಲಕ ಕರಿಯೆ ಅಂದು ಇಲ್ಲದ ಬೇರೆದಯ ಆ್ಯಂಡ್ ಒಂದು ಕಾಮಿಡಿ ರೋಲ್ ಅವು ಎಡ್ಡೆ ರೋಲು ಉದಾಹರಣೆಗೆ ಅದು ಕರಿಯ ಕಟ್ಟೆ ಬಂಟು ಪೋದು ತೊಗೊಂಡು ಬಲ ಆ ಬೇರೆ ಬಲ್ಪು ರಜ್ಜ ಅಂದು ಅಣ್ಣ ಯಾಕಡೆ ಪೋದಿತ್ತೇನು ಕಟ್ಟೆ ಬಂಟು ಗುರುವೆಲ್ಲ ತನಿಯಲ್ಲ ಮುಕ್ಕು ಮುಟ್ಟ ಕಲಿಬಾರ್ದು ನಡಾಯಿ ಮಲ್ತೊಂತಾರೆ ಅಣ್ಣರೆ ತೂದು ದಾಲವಲ್ಲಿ ಡಿಪ್ ಡಿಪ್ ನಾಲ್ಕು ಕೊರ್ನಿ ಇರ್ನದೇ ಇರೋಡು ಈ ಥರ ಡೈಲಾಗ್ ಡಿಪ್ ಡಿಪ್ ನಾಲ್ಕು ಒಂದು ಬಾರಿ ಡೈಲಾಗ್ ಡಿಪ್ ಡಿಪ್ ನಾಲ್ಕು ಕೊರ್ನಿ ಇರ್ನದೇ ಇರೋಡು ಆರೋಗ್ಯಕರ ಹಾಸ್ಯ ಆರೋಗ್ಯಕರ ಎಡ್ಡೆ ರೋಲ್ ಕರೆ ನೈಟ್ ರೋಲ್ ಪಕ್ಕ ಕಾಪಿ ಕಟ್ನ ಗಂಟೆ ತಾಂಡ್ಲ ಒಂಜಿ ಎಡ್ಡೆ ರೋಲ್ ಕೊಡ್ತೇವೆ ಕಾರು ಇರ್ ದೂರದಲ್ಲಿ ಒಂಜಿ ಎಡ್ಡೆ ರೋಲು ನೈಟ್ ಬೊಕ್ಕ ಕೊಡಿಯಾಲ್ ಬೈಲ್ನ ತಂಡಡು ಆನಂದ ಬೋಳರ್ ಬುಡಿ ಬೊಕ್ಕ ಒರಿಯದ್ದೋರಿ ಅಸಲ್ದ ಕಾರ್ಪೊರೇಟರ್ನ ಕ್ಯಾರೆಕ್ಟರ್ ಕಾರ್ಪೊರೇಟರ್ ಕಾಂತ ಪಣ್ಣೀರು ಫಸ್ಟ್ ಬಾಟ್ಲ ಸೆಕೆಂಡ್ ಬಾಟ್ಲ ಯಾನೆ ಮಾಡ್ತೀನಿ ಐದು ಬೊಕ್ಕ ಹೆಚ್ಚಿನ ನಾಟಕ ಕೊಡರ್ನ ಮಾತಾ ಮಾಮುಗೊಂಜಿ ಮಾಮಿನ ಮೇನ್ ಕ್ಯಾರೆಕ್ಟರ್ ಏನು ಮಾಡ್ತೀನಿ ಮಾಮನ ಐದು ಬೊಕ್ಕ ಮಂಡೆ ಬಲಿ ಪುಜ್ಜಿ ಒಯ್ಕಲ ಅವಂದ ನಕಲು ಅಕ್ಲೆ ಲೆಕ್ಕ ಎಂಕುಲತ್ತು ಅಂಚನ ರೆಡ್ಡೆ ಪಾತ್ರ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಪಾತ್ರ ಮೇರೆ ಕೊಡಿಯಲ್ ಬೈಲ್ ವಿಜಯ್ ಕುಮಾರ್ ಆರೆಲ್ಲ ಕೊಡ್ತೇವೆ ಸೊ ಅವು ಮಾತಾ ರಂಗಭೂಮಿಡಿ ಅವ್ರಿಗೆ ಕಲಾವಿದನ ಹೆಂಚ ಬುಲೆ ಪೋಲಿ ಪನ್ಪನಕ್ಕೆ ಮಕ್ಕಳು ಮಾತ್ರ ಸಾಕ್ಷಿ ಆಯ್ಕೆ ಸೊ ಇನ್ನ ಡೆಡಿಕೇಶನ್ ಎಲ್ಲ ಇಟ್ಟು ವಿಜಿಪಾಲ್ರೆ ತುಳುನಾಡು ಈರ್ನ ದಿನೊಟ್ಟು ರಂಗಭೂಮಿಯನ್ನು ಭಾರಿ ಬಲಿಷ್ಠವಾದ ಬುಲೆ ಪೈನ ಕ್ಲಿಯರ್ ಎಂಕ್ ಒಂದು ಜ್ಞಾನ ಬತ್ತಿಲಕ ಯಾನು ತೂದು ಕೇಂದ್ರ ನಾಟಕ ತೂದು ಪ್ರಕಾರ ಸಾಹಿತ್ಯ ನಾಟಕದ ಡೈಲಾಗ್ಸ್ ಬರಪುನ ಅವು ರಾಮಕಿರೋಡಿ ಅರ್ನ ಸಾಹಿತ್ಯ ಒಂಜಿ ಕಾಟ್ ಸ್ಟಾರ್ಟ್ ಅಂಡ ಒಂಜಿ ಡೈಲಾಗ್ ಅವು ಎಂಡಪ್ನೇ ಕಾಟ್ ವಾಸ ಸಾಹಿತ್ಯದ ಒಂದು ಇಟ್ಟು ಬರ್ಪುಂಡ ಸಿದ್ದರಾಮಕುಲ ಸಾಹಿತ್ಯದ ಇಷ್ಟು ಎಡ್ಡೆ ಒಂದು ಬರೀತೀರಿ ಅದು ಕನ್ನಡದಲ್ಲ ತೂತಲ್ ನಾಟಕಲ್ಲ ಬರೀತೀರಿ ಆರು ಬರೀತೀರಿ ಮಚ್ಚೇಂದ್ರನಾಥ್ ಪಾಂಡೇಶ್ವರನ ಸಾಹಿತ್ಯ ಬರೆಯುವಂತೀರಿ ಅವ್ರನ್ನ ವಿಶೇಷದಾದ ಬಂಡಾಗ ಒಂಜಿ ರಡ್ಡು ಸೀನ್ ಲಾಸ್ಟ್ದ ನಾಟಕದ ಕೊರ್ಪುನೇ ಇಜ್ಜಿ ಲಾಸ್ಟ್ ಮುಟ್ಟಲ್ಲ ದೂರ ಪೋನಾಗ ಟೆಂಪೋಡಿಂಗ್ಲು ಹೋಗಿ ಬಸ್ ಇಡ ಪೋನಾಗ ಅದೊಂದು ಒಪ್ಪಿನಿ ಆ್ಯಕ್ಟಿಂಗ್ಲೇ ಮಲ್ತಾನೆ ಬಾಯ್ಬಟ್ಟೆ ಕಲ್ಪಲೆ ಅಂತ ಅವನು ವಿಶೇಷ ಕಲಾವಿದರ ಬಗ್ಗೆ ಅರೆ ಕಾನ್ಫಿಡೆನ್ಸ್ ಉದಾಹರಣೆಗೆ ಮೂರು ನಾಲ್ಕು ಜನ ಸೀನಿಯರ್ ಆರ್ಟಿಸ್ಟ್ ಇತ್ತು ಅಚ್ಯುತ ಕಲ್ಲಾಪು ಡಿ ಎಸ್ ಬೋಳರು ಯಾನ್ ಬೊಕ್ಕ ಕೆಲವಿಂಚ ಕಲಾವಿದರು ಇತ್ತೇರಿ ಎಂಕ್ಲೆ ಅರೆಗೊಂದು ಧೈರ್ಯ ಸ್ಟೇಜಲ್ಲಿ ಮಲ್ಪೋರ್ನಿಕ್ಲು ಡೈಲಾಗ್ ಕೊರಂಡ ಸೊ ಅರ್ನೆಲ್ಲ ಮಸ್ತ್ ನಾಟಕ ಕೊಡು ಎಂಕ್ಲು ಪಾಟ್ ಮಲ್ದ ಯಾನ್ ಮಲ್ದೆ ಬಾರಿ ಪ್ರೀತಿ ಮಲ್ತಾನೆ ಅರ್ನೆಟ್ಟು ಪೇಮೆಂಟ್ ಏರೆಕ್ಲಿಜ್ಜಿ ಇರು ಎಕಡೆ ಪಂಡ್ಲಕ್ಕನೆ ಜನಸನಕ್ಲೆ ಏರೆಕ್ಲ ಪೇಮೆಂಟ್ ಇಜ್ಜಿ ಅವಾಗ ಆಸಕ್ತಿ ಬತ್ತಿ ಮಲ್ಪೇರು ಬೊಕ್ಕ ಪೊಂಡು ಪೊಂಜೋಲೆಗೆ ಅವು ಎಕಡೆ ಮಾಡಿ ಸಂಗೀತ ಕೊರ್ಪೇರು ಆರೊಂದು 10 ಸಾರಕ್ಕೂ ನಾಟಕ ಗೆತ್ತೊಂಡು ಪಂಡೇರು ರಾಪುರ್ತವು ಐಟ್ ಐನಾಯಿ ಸಾರ ಪಟ್ಟದೆ ಹೋಗ್ಬಿಣ 5 ಸಾರ ಮಕ್ಕಳೇ ಮಾತ್ರ ಕೊಡ್ತು ಪಟ್ಟದು ಹೋಗ್ಬಿಣ ಬೊಕ್ಕ ಎಂಕ್ಲೆಗ್ ದಾಲಜ್ಜಿ ಬೊಕ್ಕ ಕೊಂಚ ಐತಾಡ್ದ ನಿಂಗೆ ಎಡ್ಡೆ ಒನಸ್ ನಾನ್ ವೆಜ್ ಅವೊಂಜಿ 7 ಸಾರ ಉಂಡು ಖರ್ಚು ಒಟ್ಟು ಸೇರಿದು ಒಂಜಿ ಕುಳ್ದು ಚರ್ಚೆಲು ಓಲು ಏರು ತತ್ತದೇರಿ ನೆಕ್ಸ್ಟ್ ಪ್ಲೇ ಕೆಂಚ ಮಲ್ಪೋಡು ಇಂಚ ಅಂಚನ ಒಂಜಿ ದೇವರ ಲೆಕ್ಕ ಅಂತಿನ ರಮಣಿ ನಮ್ಮ ತುಳುನಾಡದ ರಂಗಭೂಮಿ ವಿಜಿಪಾಲ್ರೆ ಇದು ಸ್ವಾತಂತ್ರ್ಯ ಪೂರ್ವಡು ಪುಟ್ಟಿನಾರೆ ತುಳುನಾಡದ ರಂಗಭೂಮಿಡು ಮಹತ್ತರವಾಯಿನಂಚಿತ್ತಿನ ನಾಟಕಲು ಪ್ರದರ್ಶನ ಆಗ್ತವೆ ಈ ಪೂರ ಪ್ರದರ್ಶನ ಆಯ್ನಂಚಿತ್ತಿನ ನಾಟಕಲು ಒಂಜಿ ಪುಸ್ತಕಗೂ ಜಪ್ಪಡವನಂಚಿತ್ತನ ಕೆಲಸದಲ್ಲ ಆತನ ಮಾತಾ ನಾಟಕದನೆ ಮಾತಾ ನಾಟಕದ ಮುದ್ದು ಮೂಡು ಬೆಳ್ಳೆ ತುಳು ರಂಗಭೂಮಿ ಒಂದು ಅವಲೋಕನ ಬಂದು ಫಸ್ಟ್ ಪಾರ್ಟ್ ಸೆಕೆಂಡ್ ಪಾರ್ಟ್ ಮಲ್ದೇರು
ಅಟ್ ಎನ್ನ ಒಂದು ಎಲ್ಲೇ ಕಾಂಟ್ರಿಬ್ಯೂಷನ್ ಅದು ಬರ್ತದೆ ಯಾನು ಕೆಲವು ಮಾಹಿತಿನ ಕೊರಿಯ ನಾಟಕ ರಂಗದ ಬರ ಎನ್ನಲ ಇರ್ಪಂಡ್ಲಕ್ಕೆ ನಾವು ದಾಖಲೀಕರಣ ಅವಡು ನಮ್ಮ ಬಾಯಿಡು ಪಾತ್ರ ಹಿಡಿದು ಪರಬಲ್ಲಿ ಯಾನು ಕೆಲವು ಲೇಖನ ನಾಟಕ ರಂಗದ ಬಗ್ಗೆ ಬರ್ತೆ ಉದಾಹರಣೆಗೆ ಅದು ಎನ್ನ ಒಂದು 5 ವರ್ಷ ಹೊಡೆದುಂಬು 75ನೇ ವರ್ಷದ ಕಾರ್ಯಕ್ರಮ ಏನಿಟ್ಟು ಪಾಲ್ ಕಡಲ್ ಪನ್ಪುಂಜಿ ಎನಕಡ್ ಪಂಡ ಬುಕ್ ಉಂಡು ಐತಿ 75 ವರ್ಷ ಅನಗ ಮಂಗಳೂರು ಟೌನ್ ಒಳ್ಳೆ ಒಂದು ಕಾರ್ಯಕ್ರಮ ಎನ್ನ ಅಭಿಮಾನಿಗಳು ಮಾತಾ ಸೇರ್ಸೋದು ಮಲ್ತೇರಿ ಅವಾಗ ಪಾಲ್ ಕಡಲ್ ಐಕ್ ಟೈಟಲ್ ದೀನಾರಿ ವಿವೇಕ್ ರೈಕಲು ಬಾಯ್ತು ಇಡೀ ಆ ಬುಕ್ದ ಪಿರೌಡು ಆ ಡೈರೆಕ್ಷನ್ ಮಾರ್ಗದರ್ಶನ ವಿವೇಕ್ ರೈಕಲ್ನ ಸಂಪಾಳ್ತಿನಾರು ಮೂಡುಬಿಳ್ಳೆ ಮುದ್ದು ಅದ್ಭುತ ಅಂದು ಬೇತೆ ಬೇತೆ ನಾಟಕಕಾರರನ್ನ ನಿರ್ದೇಶಕರನ್ನ ಸಿನಿಮಾದಕಲ್ನ ಸಾಹಿತ್ಯ ಲೋಕದಕಲ್ನ ಸುಮಾರು ಒಂದು 50 ಜನ ತೈಟ್ರಿ ಎನ್ನ ಬಗ್ಗೆ ಲೇಖನ ಉಂಡು ಬೊಕ್ಕ ಯಾನು ಬರತ್ತಿನ ಲೇಖನಲುಂಡು ತುಳು ನಾಟಕ ರಂಗ ಆನಿರ್ದೀನಿ ತುಳು ಸಿನಿಮಾ ಕೋಡಾಯಿನಿ ಎಲ್ಲ ಇಂಚಿನ ಮತ್ತು ಲೇಖನ ಒಂತ ರೂಪೋಡು ಬೈದು ಲೇಖನ ಬರುತ್ತೆ ನಾಟಕ ನಾಟಕ ಬರೆಪನ ಅಭ್ಯಾಸ ಇತ್ತಾನೆ ಮದರಂಗಿ ಮಾಜಂದಿನ ಮದಿಮಾಲು ಬಂದು ಒಂದು ಟೈಟಲ್ ಯಾನು ಬರೆಯರು ಸ್ಟಾರ್ಟ್ ನಾಟಕ ಬರೀತಾರೆ ಅಂದು ಅದನ್ನು ಬೇತೆ ಬೇತೆ ಕಾರಣ ವರದೊಡು ಸ್ಟಾಪ್ ಮಾಡಿ ಬಕ್ಕೊಂಜಿ ಬೇತೆ ಒಂಜಿ ಜನ ಆ ಟೈಟಲ್ ಅಂಡ ಕೇಂಡಿ ಬಲ್ರಿ ಅನೌನ್ಸ್ ಮಾಡ್ತಾರೆ ಯಾನು ಆ ಟೈಟಲ್ ಬೇತೆ ನಾಟಕ ಬರೆಯೋಡ ಬರೆಯಲ್ಲ ಅಂಡೆ ಅಂತ ಒಂದು ಬೇತೆ ಜನ ಇನ್ನು ಬರೆಯುತ್ತೆ ಯಾನು ಬರೆತಿಜಿ ಇದು ಸುರುಮಲ್ ತರದೊಡು ಅಂತಾರೆ ಬರುತ್ತೆ ಒಂದು 2-3 ಸೀನ್ ಬರುತ್ತೆ ಬೊಕ್ಕ ಏನು ಅಪ್ಪಗದ ನಾಟಕಕ್ಕೂ ಪದ್ದೊಕ್ಲೇನು ಮಸ್ತ್ ಬರೆಯೋದು ಪದ ಬರೋಂಥವ್ರು ಪದ್ದೊಕ್ಲೆ ಬಂದಾಗ ಐಕ್ ಹೆಚ್ಚಿಗೆ ಒಣಗೆ ಅಂಕಲ್ ನೈಟ್ ಶಿಫ್ಟ್ ನಂಗೆ ನಿದ್ರೆ ಬರ್ಪುಣತ್ತೆ ಐಕ್ ಕುಲ ಒಂದು ಬರೀಪೀನಿ ಆಫೀಸರ್ ನಕ್ಲೋರ ರಾತ್ರಿ ಬರ್ಪೇರು ಜೈ ದಿನ ಒಳ್ಳೆ ಜನ ಅಪ್ಪಗ ಬರೆಯೊಂದಿತ್ತೆ ಅವು ಪದಕ್ಕಲು ಕನ್ನಡ ಬೊಕ್ಕ ಹಿಂದಿ ಧ್ವನಿ ದಾಟಿದ ಹಿಂದಿ ಪದಕ್ಕಲ ಡಬ್ಬು ನಿಗಲ್ ಬರೀ ಸಾಹಿತ್ಯ ತುಳುತ ದಾಟಿ ಅಪ್ಪಗದ ಮಾತ ಎರಡ್ಡೆ ಫಿಲ್ಮ್ ರಾಜ್ ಕಪೂರ್ನ ರಾಜೇಂದ್ರ ಕುಮಾರ್ನ ಧರ್ಮೇಂದ್ರನ ಫಿಲ್ಮ್ದ ರಾಜೇಶ್ ಖನ್ನನ ಫಿಲ್ಮ್ದ ಮಾತ ಆ ಟೋಂಡು ಬರೀಪಿನ ಬರತಿನ ಅಂಚಿತ್ತನ ಪದ್ಯ ಅವಾಗ ಇತ್ತೆ ತುಳು ಭಾಷೆ ರೈಸಿನ ಅಂದ್ಮಣ್ಪೇರ ಅಂಚಿನ ಓಲುಂಡ ಪದ್ಯ ಬರೀತೀನಿ ಮೆನ್ಕಿನ ಪದ್ಯ ಓಲುಂಡ ಬರೀತಿನ ಮಸ್ತ್ ಒಂಜಿ ಪದ ಯಾನು ಸಿಕಂದರ್ ಆಜಮ್ ಒಂಜಿ ಪದ ಬರುತ್ತೆ ಅವು ಎಡ್ಡೆ ಪದ ಡಾಲ್ ಡಾಲ್ ಪರ್ಸೋನೆ ಕಿ ಚಿಡಿಯಾ ಕರ್ಗಾಯಿ ಬಸ್ ಈ ಟೋಂಡು ಯಾನು ತುಳುಟು ಒಂಜಿ ಪದ ಬರುತ್ತೆ ಪ್ರಾರ್ಥನದ ಲಕ ಒಂದು ಈ ಮಣ್ಣು ನಮ್ಮ ಎಡ್ಡೆ ನಡು ಬೊಕ್ಕ ಅಬ್ಬೊಕ್ಕ ರಾಣಿಗೆ ಸಿತ್ರಾಮ್ ಕುಲಾಲ್ರನ ಐಕ್ ಕನ್ನಡಗಳ ತುಳುಕುಲ ಪದ ಯಾನು ಬರುತ್ತೆ ಬರೆದು ಕೊಡ್ತಾರೆ ಯಾನು ಅದು ಯಾನು ರಂಗ ಸ್ಪಂದನ ಮನ್ಪುರ ತಂಡ ತಂಡ ಐತನ ಐಕ್ ಯಾನು ಒಂಜಿ 3 ಡ್ರಾಮ ಗೊಬ್ಬೊಂದಿತ್ತೆ ಅವು ಲೇಡೀಸ್ ತಂಡ ಫಸ್ಟ್ ಮಾಡ್ತೀನಿ ಇತ್ತೆ ರಂಗಸ್ಪಂದನ ಪಣಪನಂಚಿತ್ತನ ತಂಡ ಇರು ಕಟ್ಟಿಯಾರ ಆ ಕಟ್ಟೆರೆ ಪ್ರೇರಣೆ ಪಂಡ ಯಾನಪ್ಪ ನಾಟಕ ಮಲ್ತಂತೆ ಮುಲ್ಪ ಮಸ್ತ್ ಮಹಿಳಾ ಕಲಾವಿದರು ಪಾಠ ಮಲ್ತಂತೀರಿ ಅಕ್ಲೆಗೆ ಅವಕಾಶ ಕಾಪಿ ಕಾರ್ಡ್ ನೆಟ್ಟು ಅವಡು ಕಿಶೋರ್ ಶೆಟ್ಟಿ ನೆಟ್ಟು ಕೊಡಿಯಾಲ್ ಬೈಲ್ ನೆಟ್ಟು ಅವಡು ಆ ಬುರ್ಸ್ ನೆಟ್ಟು ಸ್ಪೀಡ್ ಪೋನ ತಿಕ್ಕೊಂದು ಏನಡ ಕೆಲವರು ಪಂಡಿರು ಸರ್ ಈ ನಾಟಕ ಬರೆದು ಎಂಕಲ್ಲ ಮತ್ತು ಪಾಠ ಅವಕಾಶ ಅಕ್ಲಿ ವಾರ್ಷಿಕೋತ್ಸವಕ ಸಮಾಜದ ಅಕಲ ನಂಗೆ ಮತ್ತೆ ಇಲ್ಲ ಸ್ಕಿಟ್ ಇದು ಬರೆದು ಆಲೋಚನೆ ಮಾಡುತ್ತೆ ತೂಕ ಒಂದು ಐಡಿಯಾ ಮಾಡುತ್ತೆ ಇಲ್ಲಿ 1.5 ಗಂಟೆದ ನಾಟಕ ಫಸ್ಟ್ ಗೆತ್ತು ಏನು ಸಿದ್ದರಾಮ ಕೊಲಾಲ್ಡ ಮಣ್ಣದ ಮಗಳ ಒಬ್ಬಕ್ಕ ಮಣ್ಣಿನ ಮಗಳು ಒಬ್ಬಕ್ಕ ರಡ್ಲ ಅವು 3 ಗಂಟೆದ ನಾಟಕಾರನ ಅವೇನು ಅರ್ನ ಅನುಮತಿಕೇನದು 1.5 ಗಂಟೆಗೆ ಅನುಂತೆ ಪಂಡ ಅಬ್ಬಕ್ಕ ದಾದ ಮುಖ್ಯ ಕತೆ ಅಲ್ಲಿ ಹಾಸ್ಯ ಬೀದಿ ನಟ ಬಕ್ಕೊಂದು ದಾಲಿಜಂದೆ ಪೋರ್ಚುಗೀಸರ್ನ ಆಜಿ 7 ಪಾತ್ರ ಅಬ್ಬಕ್ಕ ನಾಟಕ ಕನ್ನಡ ಎಲ್ಲ ಹಂಚಿದೆ 5 ಬೊಕ್ಕ ಭಾಸ್ಕರ್ ರೈ ಕುಕ್ಕೋಳ್ನ ತುಳುವೆರ ಬಲಿ ಅಂದರೆ ನಾಟಕ ಆಯ್ತಾ ಅವು 2 ಗಂಟೆದ ಡ್ರಾಮಾ ಇತ್ತು ಕದ್ರಿದ ಒಂದು ಮಹಿಳಾ ತಂಡದಾಗಲು ಎನ್ನ ಡೈರೆಕ್ಷನ್ ಕದ್ರಿಡ್ ಹೋಗ್ಬಿಟ್ಟಿರು ಉತ್ಸವದ ಪಕ್ಕ ಜಾಸ್ತಿ ಆಪು ನೈಟ್ ಬೇತೆ ಬೇತೆ ಮಕ್ಕಳು ದೇವತನ ದೂತನ ಮಕ್ಕಳು ಮತ್ತು ಬರ್ಪಿನ ಉಂಡು ಅವಂತೆ ಕಷ್ಟ ಸಾಧ್ಯ ಸೆಟ್ಟಿಂಗ್ಸ್ ಬಂದು ಖಾಲಿ ಒಂದೇ ಸೆಟ್ಟಿಂಗ್ ಬಲಿ ಚಕ್ರವರ್ತಿ 100 ಜನ ಅಶ್ವಮೇಧ ಯಾಗ ಮಲ್ಪನಾಗ ಅಲ್ಪ ವಾಮನ ದೇವರು ಬರ್ಪುನ ದೇವತನಕಲು ದೂರ ಕೊಂಡ್ಪೇರು ಇಂಚ ಆತನ ಬಲಚಕ್ರವರ್ತಿ ಇನ್ನು ನೂತನ ಅಶ್ವಮೇಧ ಯಾಗ ಮಾಡ್ತಂದೆ ಎಲ್ಲ ಸ್ವರ್ಗೋಗು ಕಾರ್ದೀಪೆ ದೇವರ ಎಂಕ್ಲಿನ ರಕ್ಷಣೆ ಮಲ್ಪೋಡು ಇರು ಪನ್ಪುಂಡು ಒಂದು ಥೀಮ್ ಕಡೆತ ದೃಶ್ಯ ಒಂಜೆ ಸೆಟ್ಟಿಂಗ್ ಬಲಚಕ್ರ 5 ಪಾತ್ರ ಅತ್ಯಂತ ಪುರ್ಲಾಂಡ್ ಬೊಕ್ಕ ಹುಡುಗಿ ಅವನ ಪೊಣ್ಣು ಮಗಲ್ ಮಲ್ತಂತೀನಿ ಅದು ಬೊಕ್ಕಂದ್ರೆ ಮಲ್ಲಾಂಡ್ ಅವು ಜೋಕ್ಲೆ ಓಪನ್ ಬಾಡಿ ಕಂಡು ಬರ್ರ ಆಪು ಜನ ಸುಮಾರು ನಾಟಕನು ಗೊಬ್ಬುದೆ ಬಾಂಬೆ ಗೊಬ್ಬುದೆ
ಬಲೆ ತುಳುವರ ಬಲಿ ಅಂದರೆ ಈರು ಊರುಡತ್ತಂದೆ ಬಾಂಬೆಡು ಪುರ ಬಾಂಬೆಡು. ನಾಟಕ ಅಲ್ತ ಪುಂಜೋಕುಲ್ಡ ಗೊಬ್ಬಾಯ ಅದು ಮುಲ್ತ ಸೆಟ್ಟಿ ಕೊಣದು ಮುಲ್ತ ಸೆಟ್ ಹೇಳ್ಬೋದು ಅವು ಇನ್ನು ರಂಗಸ್ಪಂದನ ಪಣಪುನಂಚಿತ್ತನ ತಂಡೋಡು ಪೊಂಜನಕುಲೆ ಕಲಾವಿದೆ ಅಂದ್ ಬೊಕ್ಕ ರಡ್ಡಿ ಸರ್ತಿ ಅಬ್ಬಕ್ಕ ನಾಟಕ ಒಂಜಿ ಮೈಸೂರು ದಸರಾಗು ಒಂದು ಎಂಕಳ ಅಣ್ಣೆ ನಗರಾಜ ಅಣ್ಣನೆ ಎಂಕಂಜ ಅವಕಾಶ ಮಲ್ತು ಕೊಡ್ತೇವೆ ಕನ್ನಡ ನಾಟಕ ಗೊಬ್ಬರೆ ಮಣ್ಣಿನ ಮಗಳು ಒಬ್ಬಕ್ಕ ಲೇಡೀಸ್ ತಂಡನೆ ಗೊಬ್ಬಿ ಲೇಡೀಸೇ ಏಳೇನು ಮಜಾನೆ ಲೇಡೀಸೇ ಬನ್ನಿ ಅಡ್ಬೊಕ್ಕ ಸುವರ್ಣ ಕರ್ನಾಟಕ 2000 ಆಜೆಟ್ಟು ಸುವರ್ಣ ಕರ್ನಾಟಕ ಅನಗ ಅಪ್ಪಗ ಸಿದ್ದರಾಮ ಕೊಲಾಳ್ರು ತುಳು ಅಕಾಡೆಮಿ ಅಧ್ಯಕ್ಷರು ತುಳುಟು ರಂಗಮಂದಿರ ಮೂಲು ಮೈಸೂರು ರಂಗಮಂದಿರಡು ಮಣ್ಣದ ಮಗಳ ಹಬ್ಬಕ್ಕ ನಾಟಕ ಅವೇ ಲೇಡೀಸ್ ತಂಡದಲ್ಲಿ ಬಾಂಬೆಡಿ ಅಖಿಲ ಭಾರತ ಕನ್ನಡ ಸಂಸ್ಕೃತಿ ಸಮ್ಮೇಳನ ಹಬ್ಬಕ್ಕ ನಾಟಕ ಏನು ಗೊಬ್ಬಿತ್ತೆ ಸರ್ ಅಲ್ಪ ಅಲ್ತ ಒಂದು 4 ಜನ ಆರ್ಟಿಸ್ಟ್ ಅಲ್ತ ಬಾಂಬೆ ದಾಖಲೆ ನಾನು ಸ್ಕ್ರಿಪ್ಟ್ ಕಟ್ಬಿಡ್ದೆ ಹಬ್ಬಕ್ಕೆ ಒಂದು 2 ಜನ ಹೆಂಗಲ್ ಪೋಯಿನಿ ಒಂದು ವೀಣಾ ಮಂಗಳೂರು ಉಂಡು ಅಲ್ಲಿ ಹಬ್ಬಕ್ಕನ ಮೇನ್ ಐಕ್ ಕರೆಕ್ಟ್ ಏನೋ ಜನ ತೆಗಿಸಿ ಇಡೀ ಪೊಣ್ಣ ಕ್ಯಾರೆಕ್ಟರ್ದ ಮಿತ್ತ ಆ ಪೊಣ್ಣು ಆ ರಾಷ್ಟ್ರೀಯ ಸಮ್ಮೇಳನೋಡು ಬೆಂಗಳೂರು ಮೈಸೂರು ಹಾಸನ ಶಿವಮೊಗ್ಗ ಇಂಚಿನ ಮತ್ತು ಜನ ಬತ್ತಿತ್ತೀರ ಅಕ್ಕಲ್ಲ ಬೆತೆ ಬೆತೆ ಕಾರ್ಯಕ್ರಮ ಇತ್ತು ನೃತ್ಯನ ಬಕ್ಕೊಂಜ ನಾನೊಂಜ ನಾಟಕ ತೂಯ್ಬಕ್ಕ ಅಕ್ಕಲು ಕೇಳಿರಿ ಇಂಚಿನೊಂದು ಕತ್ತಲ ನಮ್ಮ ದಕ್ಷಿಣ ತುಳುನಾಡು ಭಾರತ ದೇಶ ನಡತದಲ್ಲ ಆ ರೀತಿ ಅವಿನ ಅಭಿನಯ ನಿರ್ದೇಶನ ಮಲ್ತದೆ ಅವಿನ ಅಭಿನಯ ಮಲ್ತದೆ ಅವಳ ಬಾಂಬೆ ದಕ್ಕಲ್ 4 ಆರ್ಟಿಸ್ಟ್ ಮಲ್ತ ಅಕ್ಲಿಗೆ ನಾಲ್ಕು ಪಂಡಿರು ನಮಗೆ ಕಿತ್ತೂರ ರಾಣಿ ಚೆನ್ನಮ್ಮ ಬೆಳವಾಡಿ ಮಲ್ಲಮ್ಮ ಒನಕೆ ಓಬವ್ವ ಎಲ್ಲ ಗೊತ್ತು ಇದು ಸರ್ ಗೊತ್ತಿಲ್ಲ ಹಬ್ಬಕ್ಕನ ಬಗ್ಗೆ ಗೊತ್ತಿರಲಿಲ್ಲ ನೀವು ತಿಳಿಯಪಡಿಸಿದ್ರೆ ಹೌದು ಅದು ಸಹ ಸಮುದ್ರದಲ್ಲಿ ಪೋರ್ಚುಗೀಸರನ್ನೇ ಹೋರಾಡಿ ಗೆದ್ದವಳು ಈ ಥರ ನಮಗೆ ಗೊತ್ತಿರಲಿಲ್ಲ ನಮಗೆ ಇದು ಸ್ಕ್ರಿಪ್ಟ್ ಕೊಡ್ತೀರಾ ಅಡೆ ಮುಟ್ಟವೈದ್ದು ಎಮ್ಮಣ್ಣ ನಾನು ಇದರ ಕರ್ತಲ್ಲ ನಾನು ಡೈರೆಕ್ಷನ್ ಅವ್ರ ಹತ್ರ ಕೇಳಿ ಬೇಕಾದ್ರೆ ನಾನು ಕೇಳ್ತೇನೆ ಅಲ್ಲ ನೀವು ಡೈರೆಕ್ಷನ್ ಮಾಡಲಿಕ್ಕೆ ಹೌದು ಶಿವಮೊಗ್ಗಕ್ಕೆ ಬರಬೇಕಾ ನೋಡು ಅದೆಲ್ಲ ಆಗಲಿ ಮತ್ತೆ ಹೇಳ್ತೇನೆ ಒಡಮುಟ್ಟೆ ಸರ್ ಬಣ್ಣಗ ಆ ಪೊಣ್ಣು ಮಗಲ್ಲಿ ಆ ಲಾಸ್ಟ್ ಸೀನ್ ಕ್ಲೈಮ್ಯಾಕ್ಸ್ ಎಲ್ಲ ಕೆರ್ಪುನ ಪಿರೋಡು ಬರ್ತದ್ದು ವೇಷ ಪಳ್ಳಾಟ ಮಲ್ತದಕ್ಕಲು ಹಬ್ಬಕರಾಣಿ ಕೆರ್ಪುನ ಆ ಪೊಣ್ಣು ಸ್ಮರಣಿಕೆ ಗೆತ್ತಂದ್ರೆ ವೇದಿಕೆ ಬಂದಾಗ ವೀಣಾ ಇಡೀ ಆಡಿಯನ್ಸ್ ಭಾರತ್ ಮಾತಾಕಿ ಜೈ ಬಂದ್ರೆ ಆತು ಏಪಿಲ್ಲ ಆತನ ಎಂಡಿಂಗ್ ಪದ್ಧತಿ ಪಣ್ಣು ಎಂಡಿಂಗ್ ಆಯ್ತಾ ಪದ ಏನೇ ಬರೀತಿದೆ ಆ ಪದ್ಧತಿ ಎಪ್ಪಿಲ್ಲ ಆತಂಡು ಆತು ಎಪ್ಪಿಲ್ಲ ಆತಂಡು ಐದು ಬೊಕ್ಕ ಅಂಕಲ ಮೇಯರ್ ವಿಜಯಕುಮಾರ್ ಶೆಟ್ಟಿ ಕೆಮ್ಮಣ್ಣು ಕಲಾ ಜಗತ್ತದ ಅಕ್ಕಲು ಒಂಜಿ 7 ದಿನ ತುಳುನಾಡ ಪರ್ಬ ಮಾಡ್ತೇರಿ ಇಂಕ್ ರಡ್ಡು ನಾಟಕ ಬೇರೆ ಅವಕಾಶ ಕೊರಿಯರು ಒಂಜಿ ಮಣ್ಣದ ಮಗಲ ಹಬ್ಬಕ್ಕ ಒಂಜಿ ತುಳುವರೆ ಬಲಿ ಎಂದ್ರೆ ಇಂದೇ ಪೊಂಜೋಕಲ್ನ ಟೀಮ್ ನಲ್ಪು ಈ ನಾಟಕ ಮೈಸೂರು ಮಸ್ತ್ ಬೇತೆ ಬೇತೆ ಕಡೆ ಇರಿ ಒಂದೇನು ಮಲ್ಪಾಯರು ರಾಜ್ಯದಾದ್ಯಂತ ದೇಶದಾದ್ಯಂತ ಮಲ್ಪರೆ ಪ್ರಯತ್ನ ಬರ್ತಾರೆ ಈರಿಗೊಂಜಿ ಪ್ರಶಸ್ತಿ ಪುರಸ್ಕಾರಗಳು ಏತ ತಿಕ್ಕಂಡೆ ಪ್ರಶಸ್ತಿ ಪುರಸ್ಕಾರ ಏತ ತಿಕ್ಕಂಡಿರಿ ಅವೇನೇ ದೀಪನು ಕೊಡ್ತೇರಿ ಪ್ರೀತಿ ರಿಲೇತದ ಆಶೀರ್ವಾದ ಮಾಡ್ತೇರಿ ಮಸ್ತ್ ಕಡೆ ಆತಂಡಿ ಉಂಡು ಸಾಧಾರಣ ಒಂಜಿ ಜಿಲ್ಲಾ ರಾಜ್ಯೋತ್ಸವ ಅಂಚಿತ್ತಿನ ಜಿಲ್ಲಾ ರಾಜ್ಯೋತ್ಸವ ತೆಗಿತಾರೆ 2010 ಅವಲ ಅಣ್ಣೆ ನಾಗರಾಜ ಅಣ್ಣೆ ಯಾರು ಮಿನಿಸ್ಟರ್ ತುಪ್ಪನಾಗನೆ ತೆಗಿತೀನಿ ಪಾಲೆಮಾರು ಬಹುಶಃ MLA ದನ ಆತೇರಪ್ಪ ನಾಗರಾಜ ಅಣ್ಣ ಎತ್ತೇರಿ ಮೂರು 2010 ಆತೀನಿ 12 ವರ್ಷ ದುಂಬು ಜಿಲ್ಲಾ ರಾಜ್ಯೋತ್ಸವಕ್ಕೆ ಬೇತೆ ಬೇತೆ ಕಡೆ ಇಟ್ಟು ಸಾಂಗ್ಲಿಡಿ ಅಲ್ಪ ತುಳು ಭವನ ಒಂಜಿ 25ನೇ ವರ್ಷದ ಕಾರ್ಯಕ್ರಮ ಮಾಡಿ ಗಲ್ಫ್ ಡ್ಯಾಂಡ್ ಸರ್ ಬಕ್ಕೊಂಜಿನ ಗಮನ ಕೊನಪೆ ಸುರೂತ ತುಳು ನಾಟಕನು ಗಲ್ಫ್ ಕಂಟ್ರಿಗೆ ಅಬುದಾಬಿಗೆ ಕೊನತೀನಿ ಯಾನ್ ಓ ನಾಟಕವು ಅವು ಕಂಡನೆ ಬಿಡಿದಿ KN ಟೇಲರ್ ನಾಟಕ KN ಟೇಲರ್ನ ಕಂಡನೆ ಬಿಡಿದ ನಾಟಕನು ಅಬುದಾಬಿ ಕೊನತಿನಂಚಿತ್ತಿನ ತುಳುವೇ ಇರು ಫಸ್ಟ್ ನಾಟಕ BR ಶೆಟ್ಟಿದ ಸ್ಪಾನ್ಸರ್ ಆನಿ ಅಲ್ಪ ಎನ್ನೊಟ್ಟಿಗೆ ಪಾಠ ಮಾಡ್ತೀನಿ ಕುಡ್ಲಾಡಿ ಎನ್ನ ಡೈರೆಕ್ಟ್ ಮಾಡ್ತೀನ ಜೋಕುಲು ಅಬುದಾಬಿ ಹಿಡಿತ ಅವಳು ತುಳುನಾಡ ಕಲಾ ಸಮಾಜ ಪುನಃ ಒಂದು ಸಂಸ್ಥೆಯನ್ನು ಕಟ್ಟಿದ್ರು ಅಪ್ಪಗ ಒಂದು 1988 ಸುಮಾರು 34-35 ವರ್ಷ BR ಶೆಟ್ಟಿ ಸ್ಪಾನ್ಸರ್ ಮಾಡ್ತೀನ 21 ದಿನ ಅರ್ನ NMC ಹೋಟೆಲ್ ಇತ್ತ ಯಾನು KN ಟೇಲರ್ ಸೀತಾರಾಮ್ ಬಂಗೇರ್ ಒಂದು ಕೇಂದ್ರ ಸಂಘದ ಮಲ್ಲ ಎಂಕಲ ನೇಬರಾರು ಆರು ಒಳ್ಪದಾರು ಕುದ್ರೋಳಿ ಸಂಗಮ ರೋಡ್ ಮಸ್ತ್ ಕೆಲಸ ಮಾಡ್ತಿದ್ದಾರೆ ಯಡಿಯೂರಪ್ಪನೊಟ್ಟಿಗೆ ಇತ್ತಿರ್ಬೇಕು ಸರೋಜಿನಿ ಶೆಟ್ಟಿ ಕುಮುದಾ ಬಾರ್ಕೋರು ಅದು ಎಂಕಲ 5 ಜನ ಪೋಯಿನಿ 5 ಜನ ಎಂಕಲ ಕಂಪ್ಲೀಟ್ ಕುಡ್ಲಾರ್ದು ಬಾಂಬೆ ಪೋದ ಬಟ್ ಬಾಂಬೆ ಹಿಡಿದು ಪೋದು ಇಮಿಗ್ರೇಷನ್ ಬಾಂಬೆ ಅಬುದಾಬಿ ಪೋಯಿನಿ ಎಂಕಲೇನು ಸುರೂಕು ಏರ್ಪೋರ್ಟು ಬತ್ತದು
ಬಲೆ ತುಳು ರಂಗಭೂಮಿದ ಕಲಾವಿದರ ಬಲೆ ಬಂದು ರಡ್ಡು ಕೈಟ್ ಎದುಕೊಂದಿನಾರು ಇರ್ನ ಅಧ್ಯಕ್ಷತೆ ನಡುಪುನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪಾದುಕೆರೆಯನ ಸರ್ವೋತ್ತಮ್ ಶೆಟ್ರು ಇನ್ನಿಕಲ 34 ವರ್ಷ ಅನ್ನಕಲ್ಲ ಯಾನ ಪ್ರೀತಿಯ ಸಂಬಂಧನು ಏಪಲರ್ನ ಬಿಡ್ತುಜಿ ಏಪಲ ಯಾನು ಅಬುದಾಬಿ ಪೋಂಡ ಮಗನಡೆ ಪೋಂಡ ದುಬೈಗೆ ಅಣ್ಣ ಯಾನು ಬೈದಣ್ಣ ಎದ್ದೆನ್ನೋಲ್ಲ ವಿಚಾರ ಯಾನು ಇದು ಅಣ್ಣ ಒಳ್ಳೆ ಪುರುಸತ್ತಿಗೆ ನಮ್ಮ ಮಗ ಗೊತ್ತುಂಡ ಇಲ್ಲ ಜಾಗ ಮಾತ ಹಾರ್ಡ್ಲಿ 1 hour ಅಲ್ಪ ಜರ್ನಿ ದುಬೈ ಟು ಅಬುದಾಬಿ ಇನ್ನಿಕಲ ಅರ್ನ ಒಂಜಿ ಒಂಜಿ ತಮ್ಮಲದು ಒಂದು ಪಲಯದು ಇಂಕ್ಲೇನು ಪ್ರೀತಿ ಅವೇನು ಜಗನ್ನಾಥ್ ಶೆಟ್ಟಿ ಬಾಳೆರ್ನ ಕಾರ್ಯಕ್ರಮ ಟೌನ್ ಉಳ್ಳ ನಾರೇ ಸನ್ಮಾನ ಏನ್ ಪಂತೆ ಅಭಿನಂದನ ನುಡಿ ಏನ್ ಪಣ್ಣಿ ಅರೆಗೆ ಸನ್ಮಾನ ಅದರ ಪ್ರಶಸ್ತಿ ರಂಗ ಕೊಡ್ತಪ್ಪಾಗ ಅಂದು ಜನ ಜಂಜಿದೇರಿ ಮುಲ್ತ ಕಲಾವಿದರೇ ಕಡಲು ದಾಂಟ ಚಿತ್ತನ ಕೀರ್ತಿ 15ನೇ ತಾರೀಕು ಏಪ್ರಿಲ್ ತುಳುವರೆಗೆ ಬಿಸು ಪರ್ಬ ಅಂದ ನಮ್ಮ ದಾದ ಪಂಪ ಆನಿ ಅವಳು ಪ್ಲೇ ಆತೀನಿ ಏಪ್ರಿಲ್ 15 ಅಂದ್ ಎಂಕ್ ಯಾನ್ ಸ್ಟೇಜ್ ಪೋ ಎಲ್ತಾ ಸ್ಟೇಜ್ ಪೋನಾಗ ಕಣ್ಣು ನೀರು ದಲ್ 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 ಜತ್ತು ನಿನ್ನ ಬೋಳುಡ್ದ ಸುಲ್ತಾನ್ ಬಟ್ಟೇರ್ದ ಫಲ್ಗುಣಿ ನದಿ ಓಲುಂಡು ಕಡಲ ನಿಲ್ಕೆ ಜಂಜಿನ ಅಬುದಾಬಿದ ಈ ಭೂಮಿ ಓಲುಂಡು ಬೆಚ್ಚ ಬೊಯ್ಯದ ನಾಡು ಅಬುದಾಬಿ ಓಲುಂಡು ಅದೇ ಅಬುದಾಬಿ ಓಲುಂಡು ಒಂದು ಅವಕಾಶ ಕಲಾವಿದಾಗ ಎನ್ನಂದೆ ದೈವಾನುಗ್ರಹ ನೆಕ್ ದೈವಾನುಗ್ರಹ ನಮ್ಮ ಪ್ರಾಮಾಣಿಕವಾದ ಅಪ್ಪ ಕಲಾ ಮತ್ತು ಶಾರದಿನ ಚಾಕಿರಿ ಮಲ್ದು ಪೋಡು ವಂಚನೆ ಮೋಸ ಮಲ್ಪಂದು ಚಾಕಿರಿ ಮಲ್ತನ ಖಂಡಿತ ಅಲ್ಲಿ ಒಂಜಿ ದಿನ ನಮ್ಮನ್ನು ಕೈ ಬಿಡುಪು ಅವಕಾಶ ಸಾಕ್ಷಿಯಾನೆ ಇರು ಮಸ್ತ್ ಕಲಾವಿದರಿಗೆ ಉಪಕಾರ ಮಲ್ದಾರೆ ಪಂಪನ ಕೇಂದ್ರ ಒಂಜಿ 10 ಜನ ನಾಟಕ ರಂಗದ ಕಲಾವಿದರಿಗೆ ಯಾನ್ ಕರ್ನಾಟಕ ನಾಟಕ ಅಕಾಡೆಮಿದ ಸದಸ್ಯ ಮಹಾಶಾಸನ ದೆಪ್ಪದು ಕೊಡ್ತಾ ಅಂದಂದ ಅವು ಆ ಮಹಾಶಾಸನಗೂ ಇಂಚ ಕಾಸು ಕೊರಂಡಾಗಲ ಖರ್ಚಾದವು ಅದೇ ಈ ಮಹಾಶಾಸನ ದೆಪ್ಪದು ಕೊರಂದಂಡ ಐತ ಪಿರೋ ಬೇಲೆ ಮಲ್ತದೆ ಐಕ ಮಸ್ತ್ ಡಾಕ್ಯುಮೆಂಟ್ ಬೋರ್ಡು ಒಂದೇನು ಪೂರ ವ್ಯವಸ್ಥೆ ಮಲ್ಬಿಟ್ಟು ವಿಜಿ ಪಾಲ್ರು ಬಾರಿ ಸರ್ ವಿಜಿ ಪಾಲ್ರು ಬಂಡಾಣ ಆ ಬ್ಯಾಂಗ್ಳೂರ್ ಆವಡು ಕೂಡ್ಲಾಡವ್ರು ಆಯ್ತು ಪಿರಿಯಡ್ ವಿಜಿ ಪಾಲ್ ಇರ್ತೀನಿ ಮಲ್ತು ಕೊಡ್ತೀನಿ ಮಸ್ತ್ ಜನ ಬಂದ್ಬಿಟ್ಟು ನಾಟಕ ಅಕಾಡೆಮಿದ ಎಂಕಲ್ ಆಫೀಸ್ ಇಲ್ಲ ಈ ವಿಭಾಗ ಮಹಾಶಾಸನದ ದಾದ ಧನಸಹಾಯದ ವಿಭಾಗ ಒಂಜೇ ಫ್ಲೋರ್ಡು ಗ್ರೌಂಡ್ ಫ್ಲೋರ್ಡು ಇರು ನಾಟಕ ಅಕಾಡೆಮಿ ಸದಸ್ಯ ಆದಿತ್ತಾರೆ ಅಪ್ಪ ಯಾನು ನಾಟಕ ಅಕಾಡೆಮಿ 2001 2004 ಮುಟ್ಟ ತುಳು ಸಾಹಿತ್ಯ ಅಕಾಡೆಮಿ 2000 ಅಕ್ಟೋಬರ್ ರಿಟೈರ್ಡ್ ಆಯ್ನಿ 1 4 5 ನಾಟಕ ಅಕಾಡೆಮಿ ಸದಸ್ಯ ಆದಿತ್ತು ಈ ನಾಟಕ ಅಕಾಡೆಮಿ ಸದಸ್ಯ ಆದ ಪುನಗ ಕುಡ್ಲಾಡೆ ನಾಟಕ ಅಕಾಡೆಮಿದ ಏತ ನಾಟಕ ಬಂತಾರೆ ಸರ್ ಅನ್ ಪನ್ಪ ಆ ಎನ್ನಕಲ್ನ 3 ವರ್ಷಡು 2005 ಬ್ಯಾಂಗ್ಳೂರು ಬುಡುಂಡ ಹೈಯೆಸ್ಟ್ ಪ್ರೋಗ್ರಾಮ್ ಆತಿನೇ ದಕ್ಷಿಣ ಕನ್ನಡ ಜಿಲ್ಲೆ ಯಾನ ಸದಸ್ಯ ಆದ ಪುನಗ ಏತ ನಾಟಕ ಬಂದರೆ ನಾಟಕ ಇಂಚ ನಾಟಕತ್ ಕರಾವಳಿ ರಂಗೋತ್ಸವ ಇಂದಿಂತ ಮಲ್ತೆ ಬೊಕ್ಕ ಭಾಷಾ ನಾಟಕೋತ್ಸವ ಪಂಚಭಾಷಾ ನಾಟಕೋತ್ಸವ ಎಂಚಾಂಡು ಪಣ್ಣಾಗ ಯಾನು ಫಸ್ಟ್ ಮೆಂಬರ್ ಆದ ಎಂಕಲ್ನ ಅಧ್ಯಕ್ಷರ ಆದಿತ್ಯನಾರು ಶ್ರೀನಿವಾಸ ಕಪ್ಪಣ್ಣ ಆರು ವಾರ್ತಾ ಇಲಾಖೆ ಹಿಡಿತೀರಿ IM ವಿಠಲ್ ಮೂರ್ತಿ ಅಪ್ಪಾಗ ವಾರ್ತಾ ಇಲಾಖೆದ ಸೆಕ್ರೆಟರಿ ಆದಿತ್ಯರಿ ಅರ್ನಂಡ ಹಿಡಿತೀರಿ 1 ವರ್ಷ ಇತ್ತಿನಾರಿ ಕಪ್ಪಣ್ಣಾಗ ಆರು ರಿಸೈನ್ ಮಾಡ್ತೀರಿ ಇಡೇ ಬರ್ತೀರಿ 3 ವರ್ಷ ದಿಕ್ಕೊಂಡದೆ ಎಡ್ಡೆ ಕೆಲಸಕ್ಕೆ ಇನ್ನಿಕ್ಲ ಹಂಪಿ ಉತ್ಸವ ಅವಳ ಮೂಲ ಸೆಟ್ಟಿಂಗ್ಸ್ ಐತ ಮಾತ್ರ ಲೈಟಿಂಗ್ಸ್ ಮಾತ್ರ ಶ್ರೀನಿವಾಸ ಕಪ್ಪಣ್ಣೆ ಆಡ್ತೀರಿ ಯಾರು ಫಸ್ಟ್ ಎರಡಕ್ಕೇನು ಯಾರಿಗೆ ಒಂಚೂರು ಕನ್ಫ್ಯೂಸ್ ಆಗಿ ಈ ವಿಜಿ ಪಾಲ್ಪಂಡ ಮೀದಾದ ಅವೇನವೇನಕ್ಕೆ ಹೋಗ್ಕೊಂತೀರಿ ನೀವು ವಿಜಿ ಪಾಲ್ಪಂಡ ದಾದ ಅವು ಎಂಕೆಲ್ಲ ಬಡಿತೆ ಒಕ್ಕೊಡ ಆತನೇ ವಿಜಿ ನೀವು ಆರ್ಡರ್ ಕೊರಿಯೇ ನೀವು ವಿಜಿ ಪಾಲಲ್ಲ ನೀವೇನು ನಾನು ನಟ ಮತ್ತು ನಿರ್ದೇಶಕ ಮತ್ತು ಸಂಘಟಕ ವಿಜಿ ಪಾಲ್ನ ಬಿಡುಪಲೆ ವಿ ಬಂಡದಾದ ಎನ್ನ ಒರಿಜಿನಲ್ ಪುದರ್ ವೇಣುಗೋಪಾಲ್ ಕೋಟ್ಯಾನ್ ಒಂದು ಎಂಚ ಆಂಡ್ ಪಂಡ ಕೇಂಟೆಲ್ಲರ್ನ ಟೀಮ್ಡು ಜಗತ್ಪಾಲ್ ಪಂಡ ಎಡ್ಡ ಆರ್ಟಿಸ್ಟ್ ಇತ್ತೀರು ಜಗತ್ಪಾಲ್ ಕರ್ಕೆರೆ ಉರುವದಾರ ಎಡ್ಡ ಆರ್ಟಿಸ್ಟ್ ಆರು ಬಾಂಬೆ ಮತ್ತು ಪೋನಾಗ ಮಕ್ಕಳು ಮಾತಿತ್ತೀರು ಏನು ಸೋಮಶೇಖರ್ ಪುತ್ರನ ನಮ್ಮ ರಾಮಚಂದ್ರ ಕೂಳೂರಿ ಕೇಂದುಪ್ಪರ್ ಪದಾರ್ ಬಾರ್ಮಲ್ಲೊಂದು ಆರ್ಟಿಸ್ಟ್ ಆರು ಸೌಮ್ಯ ಜನ ಆರು ಬಕ್ಕ ಜಗತ್ಪಾಲ್ ಮಕ್ಕಳು ಇತ್ತೀರಿ ಒಂದು ದಿನ ನಾಟಕದ ಲಾಸ್ಟ್ ದಿನ ತಾನೇ ಸುರೇಶ್ ಪಂದ್ ಕದ್ರಿದಾರು ಆರು ಮಕ್ಕಳು ಒಂಚು ಒಣಸು ಮತ್ತು ಕೊರಿಯರು ಒಣಸಡು ಇತ್ಯಾದಿ ಮಾತ್ರ ಸ್ವಾಭಾವಿಕ 10 ದಿನ ಆಡ್ದು ಬೊಕ್ಕ ಸುರತ್ಕಲ್ ಗೋವಿಂದಾಸ್ ಕಾಲೇಜ್ ಕಣ್ಣನೆ ಬುಡೈತಿ ಡ್ರಾಮಾ ಬಾಂಬೆ ಬತ್ತಿಕೊಳ್ಳಿ ಕಣ್ಣನ್ ಬಿಡಿ ಡ್ರಾಮಾ ಮುಲ್ಪ ಅಂತ ಹೇಳ್ತೀನಿ ಸೊ ಅವಳು ಕೇಂಟೆಲ್ಲ ಜಗತ್ಪಾಲ್ ಕರ್ಕೆರೆಗ್ಲ ಮಾತು ಬತ್ತಂಡು ಟೇಬಲ್ ಇತ್ತಿನ ಬಾಟ್ಲಿನ ಜನ ಪತ್ತೊಂಡಿರು ಬೊಕ್ಕ ಗೊತ್ತಾಯಿ ನಿಂಗೆ ವಿಷಯ ಪತ್ತೊಂದು ಮಾಡಿ
ಜಗತ್ಪಾಲ್ ಪಂಡಿರ್ಗೆ ನಾನು ನೀನಿಟ್ಟು ಆ ಎಮ್ಮೆಯಿಂದ ಆಡಿ ಮೇಲೆ ಚಾಲೆಂಜ್ ಮಾಡಿದ್ರು ತೂಕ 5 ನಾಟಕ ಲಡೆಯಾಡಿ ಊರು ಬತ್ತೇರಿ ವಿಷಯ ಗೊತ್ತಾಂಡಿ ಎಂಕ್ ಸಿತ್ರಾಮ್ ಶೆಟ್ರಪ್ಪಗೆ ಬೋಳೂರು ಹಿಡಿತೀರಿ ನಮ್ಮ ತೀರ್ಪೇರಿ ಅವ್ರನ್ನ ಮ್ಯಾನೇಜರ್ಲಕ್ಕೆ ಇತ್ತಿನಾರೆ ಅವ್ರು ಒಂದಿನ ಇಲ್ಲ ಬತ್ತು ಪಂಡಿರು ಮಾಸ್ಟರ್ ಪಂಡಿರು ಬರೋಟಿಗೆ ತಾನೇ ಅತ್ತೀರಿ ಬಲೆ ಆರೆ ಬಂದ್ಪೇರಿ ಶಾಪಗೆ ಅವ್ನು ಬೋಳೂರು ಸುಲ್ತಾನ್ ಬತ್ತೇರಿ ಬೋಳೂರು ಕಟ್ಟೆ ಬೊಕ್ಕಪಟ್ಟಣ ಶಾಲೆ ಹಳಿ ವಿದ್ಯಾರ್ಥಿ ಸಂಘದ ಮಸ್ತ್ ಮಸ್ತ್ ನಾಟಕ ಉಂಟು ನಾವು ಜನಾರ್ದನ್ ಪೂಜನ್ನ ಟೈನರ್ ಶಾಲೆ ಅಪ್ಪಗ ಹಿಂಗೆ ದಾದನಪ್ಪ ಅಂಚ ಪೋಯರ್ ಅಪ್ಪಗಾರ ಕೆಂಟೆಲ್ಲ ಬಿಜ್ಜೆ ಹಿಡಿತೀರಿ ಕಾಪಿ ಕಾರ್ಡ್ ಅಲ್ಪ ಎತ್ತೀರಿ ಅಪ್ಪಗ ಆ ಕೆಂಟೆಲ್ಲ ಈಗ ಕಾಂಟ್ಯಾಕ್ಟ್ ಇತ್ತು ಅರ್ನ ನಾಟಕ ಕನ್ನಡ ಮುಡಿದ ಮೂಲ ಒಂದಿತ್ತು ಪೋಂದು ಬತ್ತೊಂದು ಬಂಗೇರು ಮಾತಾಯ್ತಿತ್ತು ಸಿದ್ದರಾಮ ಬಂಗೇರು ಕೆಂಟ ಪಕ್ಕ ಪಾಲು ಪೂರ್ತಿ ಪದಾರ್ಥ ಅದ ಅನ್ಕೊಂಡಿರಿ ಏಮಂటే ವೇಣುಗೋಪಾಲ್ ಜಾತಕದ ಆಧಾರ ಪ್ರಕಾರ ದಯ ಸರಿ ತಲೆಗೆ ಇತ್ತ ಎಂಚಿನ ಸಮಸ್ಯೆ ಉಂಡು ಒಂದು ಪಾತ್ರ ಇರು ಮಲ್ಪೊಡಿ ಎನ್ನೆಟ್ಟು ಕೇಂಟೆಲ್ಲರ ನೆಟ್ಟು ಆ ಪುಡ್ತುಡ್ಲೆ ಪ್ರಾಂಪ್ಟಿಂಗ್ ಇಜ್ಜಿ ಪಿರವಡು ಮನ್ಪನ ಇಜ್ಜಿ ಡೈರೆಕ್ಟ್ ಸ್ಟೇಜಿಡೆ ಪನೋಡೆ ಅವೇನು ಯಾನ್ ಪಂಡ ಎಂಕ್ ಅಂತ ಆ ಒಂದು ಸರ್ 10 ದಿನೋಟು ಅಂಜನೊಂದು ಕಲಾವಿದೆ ಮಲ್ತಿನ ಪಾತ್ರ ಯಾನ್ ಮಲ್ಪುನು ಪಂಡ ಇಜಿರಡ ಆಪುನು ಮಲ್ಪಲೆ ಚಿತ್ರಾಮ್ ಶೆಟ್ಟರ್ಲ ಪಂಡೆ ರೀರ್ ಆ ಒಂದು ಅಂಚ ಈ ಪಾಲ್ ಪನ್ಪೇಣಿ ಅನ್ನೊಂದು ಚೂರು ಚೇಂಜ್ ಮಲ್ಪೆ ಎಂತ ಸರ್ ಇವರೆಲ್ಲ ಪನ್ಪೇರಿ ಕೊಂಡಿರು ಅಂಚ ಕುದ್ರೋಳಿ ಹಿಡ್ದು ಬಿಜ್ಜೆಗೆ ಸೈಕಲ್ ಅಂದು ಈಗ ಒಂದು ಅಡ್ವೈಸ್ ಮಲ್ತಿರು ಪಲ್ಲಿ ಪುಡ್ಸತ್ತು ಪುನಾಗ ಸೈಕಲ್ ಪೋನಾಗ ಏನು ಡೈಲಾಗಿ ಇಲ್ಲಡಕ್ಕಲು ಒಂದು ಪುನಾಗ ಮೀನಾಗ ಬಾತ್ರೂಮ್ ಪೋನಾಗ ಬಕ್ಕೊಂಜಿ ನನ್ನೊಂಜಿ ಡೈಲಾಗ್ ರಿಪೀಟ್ ಮಲ್ತೊಂದೇ ಪೋಡು ಸೊ ಕಷ್ಟ ಬತ್ತೆ ಆಯ್ತು ಪಲ್ಲ ದೇವರು ಕೊರಿಯರ್ ಅಂಚ ಆರ್ದಿ ತಿನ್ನಬುದಾರ ವಿಜಿಪಾಲ್ ವಿ ಮೀನ್ಸ್ ವೇಣು ಜಿ ಗೋಪಾಲ್ ಪಾಲ್ ಬಂಡ ಪಾಲೆ ಅಂಚ ವಿಜಿಪಾಲ್ದ ಜನಕ್ಕೆ ಯಾರು ಹಿರೇ ಕೊಡ್ತಾನೆ ಯಾರು ಆಯ್ತಾ ಆಯ್ತಾ ಜನಕ್ಕೆ ಒಂದು ಬರ್ತೀವಿ ಅಂಚ ಆರ್ತೀನಿ ಬೇರೆ ಕೇಳಿರಿ ಪಾಲ್ ಮತ್ತು ನೀವು ಪಾಲ್ ಅಂದರೆ ಅದನ್ನ ಡೈರೆಕ್ಟ್ ಎಂಕ್ ಮೇರಿ ಎನ್ನ ಜಾತಿಗೆ ನಾ ಪನ್ ಬಕ್ಕ ಪ್ಲ್ಯಾಶನು ತಿರ್ಗಾದು ಸರ್ ನನ್ನ ಸಮುದಾಯ ಯಾವುದು ಅಂತ ಕೇಳ್ತಿದ್ದೀರಾ ನಾನೇ ಕೇಂಡೆ ಹೌದು ನಾನು ಕಡಲ ಮಗೆ ಅಂತ ಹೇಳ್ತಾರೆ ಸರ್ ಅಂದರೆ ನೀವು ಮೀನುಗಾರರು ಹೌದು ನಾನು ಮಗವೀರ ಮತ್ತು ಪಾಲು ಹೇಗೆ ಬಂತದ್ದು ನಾನು ಈ ಪೊರ್ಬನ್ನು ಯಾಕೆ ಆರು ಪಾಲು ಪೌಲು ಅದು ಲೆಕ್ಕಾಚಾರ ಈ ಕ್ರಿಶ್ಚಿಯನ್ ಅನ್ನು ಇಲ್ಲಿ ನಾಟಕ ಅಕಾಡೆಮಿಗೆ ಇವರು ಯಾಕೆ ಹಾಕಿದ್ದು ಅರ್ನ ತರೀಟ್ ಅಂಚೆ ಬಂಡಿ ಇಲ್ಲ ಹೀಗೆ ಹೇಗೆ ಸರಿ ಪಕ್ಕ ಬಂಡೇರಿ ಅದು ಒಂಜಿ ಪ್ರಶ್ನೆ ಸರಿ ಅನ್ಕೇನ್ನ ಸರ್ ಕರ್ನಾಟಕ ನಾಟಕ ಅಕಾಡೆಮಿ ಅಂದರೆ ಅದು ಕರ್ನಾಟಕದ ಎಲ್ಲ ಭಾಷೆಗಳಿಗೆ ಸಂಬಂಧಪಟ್ಟ ಅಕಾಡೆಮಿ ಅದು ಕನ್ನಡ ಅಕಾಡೆಮಿ ಅಲ್ಲ ಕರ್ನಾಟಕ ನಾಟಕ ಅಕಾಡೆಮಿ ಕನ್ನಡ ನಾಟಕ ಅಕಾಡೆಮಿ ಅಲ್ಲ ಇಂಥ ತುಯರ ನಾನು ಇಂಥ ಒಂದು ಪ್ರಶ್ನೆ ನನಗೆ ಯಾರು ಕೇಳಲಿಲ್ಲ ಪಾಲ್ರ ಹೌದು ಒಳ್ಳೆ ಪ್ರಶ್ನೆ ನಿಮ್ಮದು ಯಾಕೆ ಒಂದು ತುಂಡು ಬ್ರೆಡ್ ನಮಗೆ ಇಲ್ಲ ತುಳುವರಿಗೆ ತುಳು ರಂಗಭೂಮಿ ಅನೇಕ 2005 ಫಸ್ಟ್ ಪೋದೆ ಆರ್ಡ್ರ್ ಕೊಡ್ರಾಗ ತುಳು ರಂಗಭೂಮಿ ಅವರು ಈಗ ನಾವು ಬೇಕಾದಷ್ಟು ತಂಡಗಳಿದ್ದಾರೆ ಗಲ್ಫ್ ಹೋಗ್ತಾರೆ ಬಾಂಬೆ ಪೂನಾ ಬರೋಡಾ ಇಡೀ ಕರ್ನಾಟಕ ತಿರ್ತಾರೆ ಹಾಗಾದರೆ ಸರ್ಕಾರದ ಒಂದು ಸಂಸ್ಥೆಯಾದ ಕರ್ನಾಟಕ ನಾಟಕ ಅಕಾಡೆಮಿಯ ಆ ಬ್ರೆಡ್ನಲ್ಲಿ ಒಂದು ತುಂಡು ನಮಗೆ ಯಾಕೆ ಇಲ್ಲ ತುಳುನಾಡಿನವರಿಗೆ ಯಾಕೆ ಇಲ್ಲ ಅಂಚೆ ಇರೆಗೆ ಆತ ಅವಕಾಶ ಕೊಡ ಐದು ದುಮ್ಮು 3 ವರ್ಷ ನಮ್ಮ ಅವಲಿತ್ತ ಅಕಾಡೆಮಿ ಇರ್ತಾರೆ ಅಂಚೆ ಆ ಒಂದು ಪ್ರೇರಣೆ ಇರಲ್ಲ ವಿಜಿಪಾಲ್ರೆ ಕೊಡ್ತು ನಮಕ್ ಸರಿ ಅಮೂಲ್ಯ ಇತ್ತಯ್ಯ ಇರಡಕೆಯನ್ನು ಇರ್ನ ಜೀವಮಾನುಡು ನಾಟಕ ರಂಗಭೂಮಿಡೆ ಇರ್ನ ಕಷ್ಟದ ಬಾರಿ ಬೇಜಾರದ ಘಟನೆ ಭೇದವೇ ಅಪ್ಪಗ ನಾಟಕದ ಒಂಚೂರು ಚಾಯ್ಬಕ್ಕ ಕೆಲವು ಕಡೆ ನಾಟಕ ಅನ್ನಂಗೆ ನೆಲ್ಕೆರೆ ಮತ್ತು ಪೋಂತೇನೆ ಆ ಸೈಡಿ ಎಂಚ ಮಲ್ಪೇರು ಖಂಡಿತ ಬಾಕಿಲು ಮತ್ತು ಪಡೆದು ಉಪ್ಪೇರು ಓಪನ್ ಉಪ್ಪುಂಡು ಅಪ್ಪಗ ಕೆಲವರು ಜಾತಿ ನಿಂಜನೆ ಮಲ್ತೇನೆ ಒಂದು ಸ್ಪೆಷಲ್ ಲೆಕ್ಕ ತೂಯಿನೆಲ್ಲ ಉಂಡು ಒಂಜಿ ಎನ್ನ ಕನ್ನಡ ಜೊತ್ತಿನ ಕಣ ನೀರು ಕೊಂಚ ಚಾಲೆಂಜ್ ಆದ ಬತ್ತ ನಾವು ನಡೆದಿನ 2-3 ಎಂಚ ಪಂಡ್ರೆ ಬಲ್ಲಿ ಎನ್ನ ಜಾತಿ ಇದ್ದಾನೆ ತೂಪಿನಿ ಬಾಕಿಲು ಮಾಡಲಿ ಮಾ ಇಂಚಿನ ಎಂಕ ಬಾರಿ ಏನು ನಡತೊಂದೆ ಇಲ್ಲಡೆ ಪೋನಾಗ ರಸ್ತೆಡ್ ಪೋನಾಗಲ್ಲ ಕಣ್ಣು ನೀರು ಜತ್ತೊಂದೆ ಎತ್ತುಂಡು ಕಲೆಯ ಪನ್ಪು ನಾವು ಒಂಜಿ ಜಾತಿಗೆ ಸೀಮಿತ ಒಂಜಿ ಪ್ರದೇಶಕ್ಕೂ ಸೀಮಿತ ಆಯ್ನತ್ತು
ದಾಯ ನಾಟಕ ರಂಗ ಖುಷಿ ಪಡೇನಂಚಿತ್ತಿನ ವಿಷಯ ಮಸ್ತ್ ಖುಷಿ ಆಯ್ನ ವಿಷಯ ಖುಷಿ ಪಡೇನ ಅವೇ ಒಂಜಿ ತುಳು ಮಾತೃ ಭಾಷೆದ ಈ ಫಸ್ಟ್ ಕರ್ನಾಟಕ ನಾಟಕ ಅಕಾಡೆಮಿ ಇನ್ನು ಮುಟ್ಟ ಏರ್ಲ ಪೋತು ಏರ್ ಯಾನ್ ಪೋತೆ ತುಳುಕೋಸ್ಕರ ಬೊಡೈನಾಥ್ ಬೇಲೆ ಮಲ್ತೆ ಬೆಂಗಳೂರು 3 ಜನ ಸದಸ್ಯರು ರಡ್ಡ್ ನಗರ ಒಂಜಿ ಗ್ರಾಮಾಂತರ ಬೊಕ್ಕ ಮಾತ ಒಂಜೊಂಜಿ ಎನ್ನ ಜೋಡಿಸಂಡು ಕುಡ್ಲ ಉಡುಪಿ ಕಾಸರಗೋಡು ಮೂಜಿತ್ತಲು ಇತ್ತು ಬೋಡೈನಾಥ್ ನಾಟಕ ಸಾರ್ಥಕ ಉಂಟು ಒಡೆ ಮುಟ್ಟ ಪಂಡ ಕಡೆತ ಎಂಕಲ್ಲ ಮೀಟಿಂಗ್ ದಾನಿ ಸರ್ವ ಸದಸ್ಯರನ್ನ ಏನ ಅಧ್ಯಕ್ಷರ ಪಂಡರು ಸರ್ವ ಸದಸ್ಯ ಭೇಟಿ ನೋಡ್ರಿ ತುಳು ರಂಗಭೂಮಿಯಲ್ಲಿ ಬಂದ ಒಬ್ಬ ಕಡಲಮಗೆ ನಿಮಗೆ ನಾಚಿಕ ಆಗ್ಬೇಕ್ರಿ ಹೈಯೆಸ್ಟ್ ಕಾರ್ಯಕ್ರಮ ಮಾಡಿದ್ದಾರೆ ಅವರು ನಾಚಿಕ ಆಗ್ಬೇಕು ನಿಮಗೆ ವೆಜ್ಪಾಲ್ರೆ ನಿಮಗೆ ಇನ್ನೂ ಪ್ರೋಗ್ರಾಮ್ ಕೊಡೋದಿಲ್ಲ ಮಾಡಿ ನೀವು ಬೆಂಗಳೂರಿನಲ್ಲಿ 3 ಮಂದಿ ಇದ್ರಿ ಏನು ಮಾಡಿದ್ರಿ ಅವರು ಇಲ್ಲಿ ಬಂದು ಎಷ್ಟು ಕಾರ್ಯಕ್ರಮ ಮಾಡಿದ್ದಾರೆ ಜೊತೆಟ್ಟು ಮಸ್ತ್ ಜನಕ್ಕೂ ಅವಾರ್ಡ್ ಸುವರ್ಣ ಕರ್ನಾಟಕ ಟೈಮ್ ಆಜ್ ಜನಕ್ಕೂ ವಿಶೇಷ ಗೌರವ ಇತ್ತು ನಮ್ಮ ಅಕಾಡೆಮಿ ಇಂಚ ಕೋರ್ಪಾಂಡು ಆಯ್ತು ಬೇತೆ ಬೇತೆ ಏಕೆ ವಿಜಯರಿಗೆ ಸಂಗೀತ ಮೇರೆಗೆ ನಮ್ಮ ಬೈಕಾಡಿ ಜನಾರ್ದನಾಚಾರ್ಯರಿಗೆ ಶಿಕ್ಷಣಕ್ಕೆ ತೋಡು ರಂಗಭೂಮಿಗೆ ಬೆಂದಿನಾರು ಜೋಕ್ಲಿಗೆ ಟ್ರೈನಿಂಗ್ ಮಾಡ್ತಿನಾರು ಸುಕುಮಾರ್ ಖಂಡನ್ ಇಂಚನಕ್ಲೆ ರೋಹಿಣಿ ಜಗಾರಾಮ್ ಮಸ್ತ್ ಜನಕ್ಕೆ ವಿಜಯಪಾಲ್ರೆ ಕಾರ್ಯಕ್ರಮದ ಕಡೆಗೆ ಒಂಜಾತ್ ರಂಗಭೂಮಿ ಇತ್ತೆ ಬುಳೆ ಒಂದುಂಡು ವಿಸ್ತಾರ ಆದ ಅವೊಂದುಂಡು ಒಂಜಾತ ಇಟ್ಟು ಹೊಸತನ ಬೈದನು ಸೆಟ್ಟಿಂಗ್ ನಾನೊಂಜಿ ಲೈಟಿಂಗ್ ಈರೆಗ್ LED ಆಳಿಪು ಬೇತೆ ಬೇತೆ ರೀತಿದ ಹೊಸತನ ಬೈದುಂಡು ಈ ಹೊಸತನ ಅನುಭವಿಸೊಂದೇ ಪಿರಾಕದ ಜೋಡಿಸೊಂದೇ ಆ ರೀತಿದ ಐತ ಸತ್ವ ತತ್ವಗೂ ಅಜೆ ತಪ್ಪಂದಿನಲ್ಕ ನಮ್ಮ ರಂಗಭೂಮಿ ನಡಪೋಡು ತುಳು ರಂಗಭೂಮಿಗೆ ಯಾನ್ ಪನ್ಬನೇಡ ತುಳು ರಂಗಭೂಮಿಗೆ ಸರಕಾರದ್ದು ದಾದ ನನಲ ಆತ್ಜಿ ಆವಡು ಪನ್ಪು ನೀರಿನ ಬೇಡಿಕೆ ನನ್ನ ಬೇಡಿಕೆ ಖಂಡಿತ ಉಂಡು ಎಂಕ್ಲೆಗೆ ಯಾನು ನಾಟಕ ಅಕಾಡೆಮಿ ಮೆಂಬರ್ ಅಲ್ಪ ಮಸ್ತ್ ಪ್ರಾಜೆಕ್ಟ್ಸ್ ಇತ್ತಂದು ಕಡೆ ಪಂಡ್ಲಕ್ಕೆ ಎಂಕಲ್ನ ಆಫೀಸ್ ಕೈತ ಒಂದೇ ಫ್ಲೋರ್ ಅವಳು ಬೆಂಗಳೂರು ಬೇತೆ ಪ್ರದೇಶದ ಬೋಡೈನಾಥ್ ಧನಸಹಾಯ ಅಲ್ಪಗೆ ತೊಂತೀರು ಎಂಕ್ಲೊಂದು ಬೀದಿ ನಾಟಕ ಮಲ್ತಾ ಎಂಕ್ಲೊಂದು ಅವು ಮಲ್ತಾ ಒಂದು ಮತ್ತೆ ಬಟ್ ಎಂಕ್ಲೆಗೆ ದಾಯಿಗಿಜ್ಜಿ ಇಂಚಿತ್ತಿನ ಅಲ್ಪದ ಮರ್ಗಿಲ್ಗೆ ತಿಕ್ಕಲ ಅಲ್ಕನೆ ಸವಲತ್ತು ಕರಾವಳಿಗಳ ತಿಕ್ಕೋಡು ಬಣಬನಂಚಿತ್ತನೆ ಬತ್ತದ ಮಚ್ಚನಾಥ್ ಪಾಂಡೇಶ್ವರ ಬತ್ತದ ಪಂಡೆ ಸರಿ ಇಂಚು ಇಂಚು ನಮ್ಮೊಂದು ಕೂಟ ಕಟ್ಟೋಡು ಸ್ವಲ್ಪ ಒಕ್ಕೂಟ ಚರ್ಚೆ ಬರ್ತಂದು ಈತ ತುಳು ನಾಟಕ ಕಲಾವಿದರನ್ನ ಒಕ್ಕೂಟ ಪನ್ಪುನ ಪುದಾರು ಅಕ್ಕೇರಿಗೆ ಅದು ಸೆಲೆಕ್ಟ್ ಆಯ್ನಿ ನಮ್ಮ ಶಿವಾನಂದ ಕರ್ಕೇರ್ನ ಪುದಾರವು ಆರ್ದಿತ್ತಿನ ಪುದಾರವು ಸುಮಾರು ಜನ ನಮ್ಮ ಚರ್ಚೆ ಬತ್ತೆ ಬತ್ತೆ ಪುದಾರ ಬರ್ತಂದು ಕಡೆಗೆ ಶಿವಾನಂದ ಕರ್ಕೇರ್ ಪಣ್ಣ ಪುದಾರ್ ತುಳು ನಾಟಕ ಕಲಾವಿದರ ಒಕ್ಕೂಟ ಅಂಚ ಅಲ್ಪ ಒಂಜಿ ಒಕ್ಕೂಟ ಅಂದ್ ಮಲ್ತ ಐದು ಬೊಕ್ಕ ಸುಮಾರು ಅಲ್ಪ ನಮ್ಮ ಧನ ಸಹಾಯದ ಮತ್ತು ಸ್ಕೀಮ್ ಮಾಡಿ ಕೈ ಕಲಾವಿದರ ಬಗ್ಗೆ ಮಾಶಾಸನದ ಮತ್ತು ಅವನು ನನ್ನಲ್ಲ ಅಲ್ಪ ಉಂಡು ಸ್ಕೀಮ್ ಬೋಡೈನಾಥ್ ಈ ರಂಗ ಪರಿಕರ ಗೊತ್ತಂದರೆ ಸಂಗೀತ ಪರಿಕರಕ್ಕೂ ಪರದೆಲಿಗೆ ಬೋಡೈನ ಬೆತ್ತ ಬೆತ್ತ ಸಮುದಾಯದಕ್ಲಿ ಬೋಡೈನಾಥ್ ಅಲ್ಪ ಉಂಡು ಸವಲತ್ತು ಉಂಡು ಅತನೇಟ್ಲ ಕರ್ನಾಟಕ ಸರ್ಕಾರ ಕನ್ನಡ ಸಂಸ್ಕೃತಿ ಇಲಾಖೆ ತುಳು ತಕ್ಲಿಗೆಲ್ಲ ಉಂಡು ಪನ್ಪುನ ನಮ್ಮ ಮಕ್ಕಳಿಗೆ ಗೊತ್ತು ಆಯ್ತಾ ಬಾಕಿಲೆ ಹೋಲು ಆಯ್ತಾ ಉಲಾಯೇ ಪೋತಿನ ಕುಲ್ ಕಮ್ಮಿ ಐದು ಬಗ್ಗೆ ಎಚ್ಚರಿಕೆ ಆವಡು ಸರ್ಕಾರ ಈ ಬಗ್ಗೆ ತುಳುನಾಡಿಗೆ ಕನ್ನಡ ವಿಷಯವಾದೇನು ಚಿತ್ರಾಮ್ ಕುಲಾರ ಅಧ್ಯಕ್ಷರು ಪುನಗೆಲ್ಲ ಪಂತ ತಾವೊಂದು ಪ್ರಾಜೆಕ್ಟ್ ಕಳಿಸ್ಲಿ ಕಲ್ಪಡ್ಲಿ ಸರ್ ಅಲ್ಪ ಆರೆ ಒಂತೆ ಆರೆ ಕೊಂಚ ನೋಯ್ತನೆ ನಗ ಪೌರಾಣಿಕ ನಾಟಕಗಳು ಕಮ್ಮಿ ಅವನುಂಡು ಯಾಕಂದ್ರೆ ಖರ್ಚು ಜಾಸ್ತಿ ಅವನುಂಡು ಐತಿಹಾಸಿಕ ನಾಟಕಗಳು ಕಮ್ಮಿ ಅವನು ಖರ್ಚು ಜಾಸ್ತಿ ಉಂಡು ಸೊ ಸರ್ಕಾರ ಸಂಸ್ಕೃತಿ ಇಲಾಖೆ ತುಳುತ್ತ ಈ ಕಾರ್ಯಕ್ರಮಕ್ಕೂ ಜನಪದ ನಾಟಕ ಐಕಿನೇಕು ಅಂತ ಜಾಸ್ತಿ ಪ್ರೋತ್ಸಾಹ ಕೊರಡು ಪನ್ಪನ ಬೇಡಿಕೆ ಭಾರಿ ಪೊರುಡು ಸೀತಾರಾಮ್ ಕುಲಾಲ್ರೆ ಆರಂ ಸೀತಾರಾಮ್ ಕುಲಾಲ್ರೆನ ಕಾಲೋಡಿರವನ್ ತೆರಿಪಾಯರು ಐದೊಕ್ಕ ಬೆತೆ ಬೇತೆ ಕಲಾವಿದರೊಟ್ಟಿಗೆ ಈರ್ನ ಜೀವನ ರಂಗಯಾನ ಶುರು ಮಾಡ್ತಾರೆ ಈರ್ನ ಪ್ರಯತ್ನವು ಖಂಡಿತವಾದ ಸರ್ಕಾರ ಬೇರಿತಾಂಗು ಕೊರ್ಪುಂಡು ದುಂಬು ದಿನಕ್ಲೆಡ್ ಐಕ್ಯ ವಿಶೇಷವಾದ ಮೌಲ್ಯ ತಿಕ್ಕಡೆ ಪಣಪನ ಮಂಜ ಅರಿಕೆದೊಟ್ಟಿಗೆ ಕಾರ್ಯಕ್ರಮದ ಆರಂಭದ ಇತ್ತವರೆ ಮಟ್ಟ ವಿಜಿಪಾಲ್ರೆ ಭಾರಿ ಪೊರ್ಲುಡ ತೀರ್ಪಾಯರು ಈರೆಗೆ ಸಮಸ್ತ ನಮ್ಮ ವೀಕ್ಷಕ ಬಂಧುಗಳ ಅವತ್ತಿರದು ಉಡಲದಿಂಜಿನ ಕೃತಜ್ಞತೆದ ಸೊಲ್ಮೇಲನೆ ಸಂದಾಯಿತ ಮಂತಂದು ಅಂಚೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಸ್ತ್ ವರ್ಷ ಅಂತ ಬೇತೆ ಬೇತೆ ಕಲಾವಿದರನ್ನು ಯಕ್ಷಗಾನ ಜನಪದ ಭೂತಾರಾಧನೆ ದೇವಾರಾಧನೆ ರಂಗಭೂಮಿ ಬೇತೆ ಬೇತೆ ಮರ್ಗಿಲ್ಡಿ ಚಾಕಿರಿ ಮಲ್ತಿನ ಭಾಷೆಗೆ ದೇಶಗೋಸ್ಕರ ಮಣ್ಣಿಗೋಸ್ಕರ ಮತ್ತು ಲೆಪ್ಪಡದು ಲೋಕಗೂ ಅವೇನು ಪರಿಚಯ ಮಾಡ್ತದೆ ಹಾಕ್ಲೇನು ಲೋಕೋರ್ಮ ನಮ್ಮ ಮಕ್ಕಳು ಇಂಚಿನ ಕ್ಷೇತ್ರ ಬೆಂತಿರು ಪನ್ಪುನೇನು ಇರ್ನ ಒಂದು ಗುರ್ಕಾರ್ಮದ ಬಕ್ಕ ಇರ್ನ ಟೀಮ್ದ ಆ ಸಾಧನೆ ಎಂಕ್ಲೆ ಮತ್ತು ಬೇತೆ ಬೇತೆ ಸಂದರ್ಭಡು ಅಕಾಡೆಮಿದ ಚಾವಡಿಲಿ ಇರ್ತದೆ ಬೇತೆ ಬೇತೆ ಚಾನೆಲ್ದ ಮುಖಾಂತರ ಕ್ಲೇಮ್ ಪರಿಚಯ ಮಲ್ಪದು ಈಗ ಉಡಲ್ದು ದಾದ ಎತ್ತಂಡು ಒಪ್ಪು ತಪ್ಪಲು ಅವೇನು ಒಂದು ಅವಕಾಶ ಮಲ್ತು ಕೊರಿಯಾರು ಅಧ್ಯಕ್ಷರೇ
ಭಾರಿ ಮಸ್ತ್ ಸಮಯ ಕಲಾವಿದರು ಒಂದೇನು ನೆನಪು ದಿಯೋಡು ಅವಡು ಯಾನ್ಲ ಏಪಲ ಒಂಜಿ ಪನ್ವೆ ಆ ಕಾಲಡು ದನಂದ್ ಕತ್ತಲ್ ಸಾರ್ ಬೊಕ್ಕರ್ನ ಟೀಮ್ ರಂಗಭೂಮಿಗೆ ಬೋಡೈನಾತ್ ಬೆರಿತ ಹಂಗೆ ಕೊಡ್ತೀರಿ ಪನ್ಪೆ ಖಂಡಿತ ಪನ್ಪೆ ನಿಕ್ಲೆ ಮಾತ ಎರೆಗೆ ಬಕ್ಕಿರ್ನ ಟೀಮ್ ಸದಸ್ಯರಿಗೆ ಸೋಲೈತದು ಸೊಲ್ಮೆ ಸಂದಾವೆ ನಮಸ್ಕಾರ ಈರ್ನಂಚಿನಗಳ ಆಶೀರ್ವಾದನೆ ಪ್ರಸ್ತುತ ಅಕಾಡೆಮಿದ ತಂಡಗೂ ಅವು ಬೆರಿಬಲ ಇರೆಗೂ ಕುಡರ ಬೊಕ್ಕರ ಸೊಲ್ಮೇಲಿನ ಸಂದೈತ ಮಾಡ್ತಂದಿಲ್ಲ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕರ್ನಾಟಕ ಸರ್ಕಾರದ ಕಣಜಡು ದಾಖಲಾಪನಂಚಿತ್ತಿನ ತುಳುನಾಡದ ಯಕ್ಷ ಬೊಕ್ಕ ರಂಗಭೂಮಿದ ಕಲಾವಿದಿರ್ನ ದಾಖಲೀಕರಣ ಯೋಜನೆದನ್ವಯ ನಡಪುನಂಚಿತ್ತನ ತುಳುನಾಡ ಯಕ್ಷ ರಂಗ ಕಲಾವಿದರು ಪಣಪನಂಚಿತ್ತನ ಕಾರ್ಯಕ್ರಮಡು ಮಂಗಳೂರು ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂಸ್ಥೆ ಸಂದೈತ ಮಲ್ಪನಂಚಿತ್ತಿನ ಬರಿ ಪೊರ್ಲ ಕಂಠದ ಕಾರ್ಯಕ್ರಮಡು ಇನ್ನಿತ ದಿನ ನಮ್ಮ ವಿಶೇಷವಾದ ದಾಖಲೀಕರಣ ಮಲ್ಪೆರೆ ಇಪ್ಪುನಂಚಿತ್ತಿನ ತುಳುನಾಡದ ರಂಗಭೂಮಿದ ಒಂದು ಶ್ರೇಷ್ಠ ಕಲಾವಿದ ಏನಂಚಿತ್ತನ ವಿ.ಜಿ. ಪಾಲ್ರನ್ ಗೌರವ ಮಲ್ಪನಂಚಿತ್ತನ ಪೊರ್ತು ನಮ್ಮೊಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವಾನ್ವಿತ ಪದುಕೆರಾಯನಂಚಿತ್ತನ ನರೇಂದ್ರ ಕೆರೆಕಾಡು ನಮ್ಮೊಟ್ಟಿಗುಳ್ಳರು ಉದಯವಾಣಿದ ರಿಪೋರ್ಟರ್ಲಂದು ಆತ ಮಾತ್ರ ತಂದೆ ನಾಟಕ ಕಲಾವಿದರ್ಲಂದು ನಮ್ಮೊಟ್ಟಿಗೆ V4 ಚಾನಲ್ದ ಗುರ್ಕಾರಾಯನಂಚಿತ್ತನ ಲಕ್ಷ್ಮಣ್ ಕುಂದರ್ ಮೇರ್ಲುಳ್ಳರು ಇತ್ತೆ ನಮ್ಮ ಗೌರವಾನ್ವಿತ ವಿ.ಜಿ. ಪಾಲ್ ಮೇರೆನ ಗೌರವ ಅರ್ಪಣೆ ಮಲ್ಪನ ಪಡ್ತು. ವೀಕ್ಷಕ ಬಂಧುಗಳೇ ಬಾರಿ ವಿಶೇಷವಾದ ಇತ್ತಿನೇಟ ನಮ್ಮ ತುಳುನಾಡದ ರಂಗಭೂಮಿದ ಮೆನ್ಕುನಂಚಿತ್ತನ ರತ್ನ ಆತ ಮಾತ್ರ ತಂದೆ ಒಂಜಾತ ಮಾತೆರಲ ತರ್ಕ ತಾಂಗೊಂದು ಮಾತೆರೆಗಳ ಬೋಡಾಪನಂಚಿತ್ತಿನ ಒಂಜಿ ಕಲಾವಿದೆ ಅದು ಕಲಾವಿದರನ್ನ ಬದುಕಿಗೆ ಎಂಚಿನ ಅವಶ್ಯಕತೆಯುಂಡು ಅವನ ಸರಕಾರದ ದೆತ್ತುದು ಕೊರ್ಪಿನಲ್ಪ ತನ್ನರ್ದು ಎತ್ತ ಸಾಧ್ಯತೆ ಉಂಡು ಆತ ಬೆನ್ಪಾಟಿಗೆ ಬೆಂತಿನಾರು ಹೃದಯವಂತೆ ಆತ ಮಾತ್ರ ತಂದೆ ಒಂತೆ ಬುದ್ಧಿವಂತೆಲ್ಲ ಅಂದು ಆ ಮುಖೇನ ವಿದೇಶದ ನೆಲಕ್ಕಲ ತುಳುನಾಡದ ರಂಗಕಲೆನ ಕೊನಪನಂಚಿತ್ತಿನ ಒಂಜಿ ಆ ಕಾಲುಡು ತ್ರಾಣನು ತೊಂಜ್ಪಾಯಿನಾರು ನಮ್ಮ ವಿ.ಜಿ. ಪಾಲ್ ಮೇರ್ನೊಟ್ಟಿಗೆ ಸಂದರ್ಶನ ತೊರ್ತು ಪಲ್ತ ಮೇರೆಗೆ ಕುಡೋರ ಬೊಕ್ಕರ ಸೊಲ್ಮೇಲೆ ಸಂದೈತ ಮಾಡ್ತೊಂದು ಈನಿತ ನಮ್ಮ ಬಾರಿ ವಿಶೇಷವಾದ ಮಂಗಳೂರು ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂದೈತ ಮಲ್ಪನಂಚಿತ್ತನ ಕರ್ನಾಟಕ ಸರ್ಕಾರದ ಕಣಜ ಪಣಪನಂಚಿತ್ತನ ವೆಬ್ಸೈಟ್ ದಾಖಲಾಪನಂಚಿತ್ತನ V4 ಚಾನಲ್ಡ್ ಜನಕುಲ ಉಡಲ್ಗೆ ಎತ್ತವುನಂಚಿತ್ತಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದಾಖಲೀಕರಣ ಯೋಜನೆದ ಕಾರ್ಯಕ್ರಮ ತುಳುನಾಡದ ಯಕ್ಷ ರಂಗ ಕಲಾವಿದರು ಪಣಪನಂಚಿತ್ತನ ಇನಿತ ಯಜ್ಞಗೆ ಮುಗಿತಲು ಚುಕ್ಕಿದೀಪೆ ಮಾತೆರೆಗಳ ಸೊನ್ನೆ.